मेरना अप्पे नंचना सीताराम आचार्य ದಂಪತಿ ನಗಲು इनी ಕಾರ್ಯಕ್ರಮದ ಉದೀಪನ सीताराम शेट्टी ದಂಪತಿ ನಗಲು ಇಂಥ ಕಾರ್ಯಕ್ರಮ ಉದೀಪನ ಮಲ್ಪರ ಅವಲೇರಿ ಅಚಿತಿ ಕಾರ್ಯಕ್ರಮದ ಸೇರ್ನಂಚಿನ ಮಾತೆರ್ಲ ಯೋಜಿ ರೆಸಾರ್ಟ್ ಅನ್ನು ತೂದು ಮುಲ್ಪಬದ್ದು ಆಸೀನ್ ರಾವ್ ಅಡ್ಡು ಪಂಡದ ವಿನಂತಿ ಕಾರ್ಯಕ್ರಮ ದೀಪ ಅರ್ಲಾವ್ನ ಅಂಚಿನ ಎಗ್ಗೆಗೆ ಪೋದು ಪ್ರತಿಯೊಂಜಿ ಕುಟುಂಬದ ಕುಲ್ಲ ದೀಪಾವಳಿದ ಸಂಭ್ರಮನ ಬಲ್ಪು ಅರ್ಲಾವನ ಮೂಲಕ ಆಚರಣೆ ಮಲ್ಪರ ಬಡದ ಈ ಕಾರ್ಯಕ್ರಮನ ಅಟ್ಟನೆ ಮಲ್ದ ಮಾತೆಲ್ಲ ಕೈ ಸೇರೋಡು ಪಣದ ನಿಕ್ಲ ಭಿನ್ನೈತ ಮಲ್ತೊಂದು 6 ಗಂಟೆಗೆ ಸರಿಯಾದ ಕಾರ್ಯಕ್ರಮ ಆರಂಭ ಕೊರೊಂದುಲ್ಲ ಅವಳು ಸೆಲ್ಫಿ ಪಾಯಿಂಟ್ ಉಂಟು ಪ್ರತಿಯೊಂಜಿ ಫ್ಯಾಮಿಲಿಗಳ ಸೆಲ್ಫಿ ಪಾಯಿಂಟ್ ದಯಪಂಡ ಇನ್ನೊಂಜಿ ಮಲ್ತನಂಚಿನ ಕಾರ್ಯ ನೆನಪಾದ ಒರಿಯೋಡು ಬಂದ್ಪಂಡು ನೆಲೆಟ್ ನಿಕ್ಲೈಕಲ ಸ್ಟೇಟಸ್ ಆದಪ್ಪು ಫೇಸ್ಬುಕ್ ಆದಪ್ಪು ಇನ್ಸ್ಟಾಗ್ರಾಮ್ ಆದ ಮಾತೆಲ್ಲ ಇನಿದ ದೀಪಾವಳಿ ಕುಟುಂಬ ಮಿಲನ ಕಾರ್ಯಕ್ರಮವನ್ನು ಅವಿಸ್ಮರಣೀಯವಾದ ನೆಂಪು ದೀಪನಂಚಿನ ಕಾರ್ಯಕ್ರಮ ನೆಲೆಟ್ ಜಾನಾದಿಗಡ ಪುನಂಚಿನ ಬಲ್ಪುನ್ ಅರ್ಲಾವನ ಮೂಲಕ ಈ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರದಲ್ಲ ಭಕ್ತಿ ಗೀತೆದ ಹೊರಟು ಈ ಕಾರ್ಯಕ್ರಮಕ್ಕೆ ದೇವೇರನ ಸುಗಿಪು ಮುಖ್ಯಗೆ ನಮ್ಮ ಮಾತೆಲ್ಲ ಸುರುಕು ಆರಾಧನೆ ಮಲ್ಪುನಂಚಿನ ದೇವರಿತ್ತಂಡ ಅವು ಗಣಪತಿ ದೇವರಿಗೆ ಅಂಚಿನ ಹತ್ರ ಗಣಪತಿ ದೇವರನ ಪ್ರಾರ್ಥನೆದ ಒಟ್ಟಿಗೂ ಸಂಗೀತದ ಒಟ್ಟಿಗೂ ಸಂಗೀತ ಸುದ್ದಿದ ಒಟ್ಟಿಗೂ ನನ್ನ ದುಂಬುಗೂ ನೃತ್ಯ ಬೊಕ್ಕ ಸಂಗೀತ ಕಾರ್ಯಕ್ರಮ ಕೊರಪುನಂಚಿನ ನಿಧಿ ಬೀಟ್ಸ್ ತೊಕ್ಕೋಟು ಅಂದ ಗಾಯಕರ ನೆನಚಿನ ಜಗದೀಶ್ ಆಚಾರ್ಯ
ಸಂಸ್ಕೃತಿದ ಸಾರಥಿಯೇ ಸಿದ್ಧಿಕಾರಕ ಸಂಸ್ಕೃತಿದ ಸಾರಥಿಯೇ ಸಿದ್ಧಿಕಾರಕ ಉದ್ಧಾರ ಮಲ್ಕುಲಯ ಬುದ್ಧಿದಾಯಕ ಉದ್ಧಾರ ಮಲ್ಕುಲಯ ಬುದ್ಧಿದಾಯಕ ಬುದ್ಧಿದಾಯಕ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ನಿನ್ನ ಮಹಿಮೆಯೇ ತೋರು ದೇವ ಗಣಪತಿ ದೇವ ಗಣಪತಿ ಸರ್ವವೇದ ಮಂತ್ರಗುಲ ಈ ಶಾಲಕೆ ಸರ್ವವೇದ ಮಂತ್ರಗುಲ ಈ ಚಾಲಕೆ ಸರ್ವ ಪಾಪ ಕಾರ್ಯಗುಲ ಈ ನಾಶಕೆ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ನಿನ್ನ ಮಹಿಮೆಯೇ ತೋರು ದೇವ ಗಣಪತಿ ದೇವ ಗಣಪತಿ ತರತರದ ವಿಠಲದ ಮಹಾಗಣಪತಿ ತರತರದ ವಿಠಲದ ಮಹಾಗಣಪತಿ ಎಂತ ಮಿತ್ತು ಕುಂದಿ ಮಲ್ಲ ಗಣಪತಿ ಎಂತ ಮಿತ್ತು ಕುಂದಿ ಮಲ್ಲ ಗಣಪತಿ ಆನೆ ಮೋನೆ ಮಲ್ಲ ಬಂಜಿ ಆನೆ ಮೋನೆ ಮಲ್ಲ ಬಂಜಿ ಉಚ್ಚು ಸುತ್ತುಡೆ ಮೂಜಿ ಲೋಕ ಪೂಡ್ಯದುಂಡು ನಿನ್ನ ಮಹಿಮೆಗೆ ನಿನ್ನ ಮಹಿಮೆಗೆ ಸ್ವಾಮಿ ಗಣಪತಿ ಮಹಾಗಣಪತಿ ಸ್ವಾಮಿ ಗಣಪತಿ ಮಹಾಗಣಪತಿ ನಿನ್ನ ಮಹಿಮೆಯೇ ತೋರು ದೇವ ಗಣಪತಿ ದೇವ ಗಣಪತಿ ತರತರದ ವಿಠಲದ ಮಹಾಗಣಪತಿ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರಿಯರು ನನ್ನ ದುಂಬುಗು ಯೋಚೆ ಪೊರ್ಲ ಗಂಟೆಡು ಒಂಜಿ ಪೊಂಜು ಇಂಚ ತುತ್ತೈಸ ತುರ್ತುಡ ಆ ರೀತಿನೇ ಅದು ಇನಿ ದೀಪನು ನಮ್ಮ ಅಲಂಕಾರ ಮಂದದ ದಯಪಂಡ ಒಂಜಿ ಪವಿತ್ರమైన ಅಪ್ಪೆಗೆ ಸ್ನಾನ ಕೊರ್ಪುನಂಚಿನ ಅಟ್ಟನೆ ಕಾರ್ಯಕ್ರಮನ ಅಟ್ಟನೆ ಮಲ್ಪುನಂಚಿನ ರೀತಿ ನಮ್ಮ ಒಂಜಿ ದೇವಿ ಸ್ವರೂಪವಾದ ದಯಪಂಡ चंदन है इस देश की धरती तपोभूमि हर गांव है हर बाला देवी की प्रतिमा बच्चा बच्चा राम है अंद ಒಂಜಿ ಕವಿ ಬರ್ತಿರ್ಗೆ ಈ ದೇಶದ ಪುಟ್ಟನಂಚಿನ ಪ್ರತಿಯೊಂದು ಪುಣ್ಣ ಮಗಲ್ಲ ದುರ್ಗೆಗೆ ಸಮಾನ ಅಂತ ಅಂಚೆತ್ತಿ ದುರ್ಗನ ರೂಪ ಅದು ಅವತಾರ ಒಂಚಿನ ಒಂಜಿ ಸ್ವರೂಪನ ಇನ್ನು ದೀಪಗಾರ್ಲದ ಇನ್ನು ನಮ್ಮ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮಯ್ಯ ಶೆಟ್ರು ದಂಪತಿನಕ್ಲು ಇನ್ನು ಅರ್ಲಾಯರುಳ್ಳೇರು ಐಕ ದುಂಬು ಐಕ್ಲು ದೀಪಾವಳಿದ ಕುಟುಂಬ ಮಿಲನಂಚಿನ ಸಂದರ್ಭಡು ನಮ್ಮ ಬತ್ತಿನಂಚಿನ ಪರಿವಾರದ ಸೇವಕರನ್ನ ಕುಟುಂಬಿಕರು ಬದದು ದೀಪಾವಳಿದ ಒಂಜಿ ತಿಬಿಲೆನ ಅರ್ಲ ಅವನಂಚಿನ ಕಾರ್ಯಕ್ರಮದ ಒಂಜಿ ಯಜ್ಞಗೆ ಹೋದಲ್ಲ ಸುರುಕಾದ ಎಂಕಲ ನಿವೃತ್ತ ಸೈನಿಕರಾದ ಅವೆಲ್ಲ ಕಡೆ ಬೇತೆ ಬೇತೆ ರೀತಿಡು ಸಾಮಾಜಿಕ ಚಟುವಟಿಕೆ ತೊಡಗಿಸೋ ನಮ್ಮ ಕಾರ್ಗಿಲ್ ಯೋಧಯಾದಿತ್ತು ನಂಚಿನ ಪ್ರವೀಣ್ ಶೆಟ್ಟಿ ದಂಪತಿ ನಗಲು ಸುರುಕಾದ ಅಲ್ಪ ತಿಬಿಲೆನ ಹೊತ್ತಾದ ಈ ಒಂಜಿ ದೀಪಾವಳಿ ಕುಟುಂಬ ಮೇಲಾಗ ಶುಭ ಆರಂಭ ಕೊರಡು ಪಡೆದ್ರೆ ಒಂಜಿ ಕುಟುಂಬ ಫ್ಯಾಮಿಲಿ ಅಲ್ಪ ಬೋದು ಸೆಲ್ಫಿ ಪಾಯಿಂಟ್ ದಪ್ಪ ನಿಕ್ಲು ಬೋದು ಹೊತ್ತಾಡು ಮಾಡೋದು ವಿನಂತಿ ನಿಕ್ಲ ಪ್ರವೀಣ ನನ್ನ ಅಮ್ಮನಾಗ್ಲು ಮೂಲು ದಂಪತಿ ಸಮೇತ ಅದು ಮೂಲು ಈ ದೀಪ ಅರ್ಲ ಅವರ ಜನ ಪ್ರಧಾನమైన ಚಿನ ಇತ್ತೆ
ಕಾರ್ಯಕ್ರಮ ನೇರವಾದಿಗಳು ಸಭಾ ಕಾರ್ಯಕ್ರಮದ ಸ್ವಾಗತಕ್ಕೆ ಹೋದಲ್ಲ ದೀಪಾವಳಿ ಕುಟುಂಬ ಮಿಲದ ಸಾಯಿ ಪರಿವಾರ ಟ್ರಸ್ಟ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ವಾಯನಚನ ಸಂಸ್ಥೆ ಕೊರೋನಾ ಸಂದಿಗ್ಧ ಕಾಲಡ್ 4 ವರ್ಷಕ್ಕೂ ದುಂಬೆ ನಮ್ಮ ಸಾಯಿ ಪರಿವಾರ ಸಂಸ್ಥೆಯನ್ನು ಪ್ರಾರಂಭ ಮಲ್ಪನ ಮೂಲಕ 10,000 ರೂಪಾಯಿ ಒಂಜಿ ಅಶಕ್ತರಿಗೆ ಅನಾರೋಗ್ಯ ಪೀಡಿತರಿಗೆ ಕೊರಪುನ ಮೂಲಕ ಆರಂಭ ಆಯ್ನಚಿನ 5 ವರ್ಷಕ್ಕೂ ದುಂಬೆ ಆರಂಭ ಆಯ್ನ ಸಂಸ್ಥೆ ಬೊಕ್ಕ ಕೊರೋನಾ ಸಂದಿಗ್ಧ ಕಾಲಡ್ ನಿರಂತರವಾದ 48 ದಿನಲ ಸಮಾಜದ ಒಟ್ಟಿಗೂ ಅಶಕ್ತರನ್ನ ಒಟ್ಟಿಗೂ ಒಂಜಿ ಬೆರೆ ನೆಂಚಿನ ತಗೊಂಡದ ಏಕಮೇವ ಸಂಸ್ಥೆ ಅವು ಸಾಯಿ ಪರಿವಾರ ಟ್ರಸ್ಟ್ ಪಡೆಯರೆ ಬಾರಿ ಖುಷಿ ಆಗ್ಬಿಟ್ಟು ಇಂಚಿತ ಸೇವೆದ ಮೂಲಕನೇ ಪ್ರಾರಂಭ ಆಯ್ನಚಿನ ಸಾಯಿ ಪರಿವಾರ ಟ್ರಸ್ಟ್ ಅವೇತೋ ಸಾಮಾಜಿಕ ಚಟುವಟಿಕೆಗಳನ್ನು ಮಲ್ಪನ ಮೂಲಕ ಇನಿಕಾನಕ ವರ್ಷದವರ ಇಂಚಿತಿ ಮನರಂಜನೆ ಕೊರ್ಪಣ ಕಾರ್ಯಕ್ರಮಗಳ ಯೋಚನೆ ಪಾಡ್ದು ನಮ್ಮ ಆಯೋಜನೆ ಮಾಡಿದೆ ಒವೇ ರೀತಿಯ ನಮ್ಮ ಇಲ್ಲಿಲ್ಲಬಹುದು ಅಥವಾ ಅಂಗಡಿ ಬೋದು ಕಲೆಕ್ಷನ್ ಮಲ್ಪನ ವಿಷಯ ನಮ್ಮ ಮಾತ ಸಾಯಿ ಪರಿವಾರದ ಸೇವಕರನ್ನಾಗಲೇ ಕಿಂಚಿತ್ ಒಂಜಿ ಧನ ಸಹಾಯ ಮಾಡಿದ ಸೇವೆ ಮಲ್ಪನ ಅಸಂಖ್ಯ ಸಂಸ್ಥೆ ಅಂಚಿನ ಇನಿ ನಮ್ಮ ಮಾತಿನ ಕುಟುಂಬಕ್ಕೆ ಅದು ಒಂಜಿ ಪರಿಚಯದ ದೃಷ್ಟಿಡು ಕುಟುಂಬ ಮಿಲನ ಕಾರ್ಯಕ್ರಮಕ್ಕೂ ಸೇರಿದ ಸಾಯಿ ಪರಿವಾರದ ವಿಷಯ ಪಡೆಯರ ಪೂರ್ಣ ಮಸ್ತ್ ಉಂಡು ಅಂಚಿನ ಇಚ್ಚಿತಿ ಕಾರ್ಯಕ್ರಮ ಬತ್ತ ಸೇರಿನಂಚಿನ ಈ ಮಾತಾ ದಯಮಾಡಿ ಬತ್ತಿನ ಖುಷಿ ಅವಳಿಗೆ ನಮ್ಮ ಜಂಜಾಟದ ಬದುಕುಡು ಯಾಪಲ ಜಂಜಾಟದ ಬದುಕುಡು ಒಂಚೂರು ಪಿರ ಬರಡು ನನ್ನ ಇಂಚಿತಿ ಕುಟುಂಬ ಮಿಲನ ಅದಪ್ಪು ಬೇರೆ ಬೇರೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಾಲ್ದೆತ್ತುಂಡ ಮಾತ್ರಗೆ ದುಂಬು ದೀಪಾವಳಿ ಪರ್ವ ಬಂಡ ಒಂಜಿ ಇತ ಪಿಲಾರ್ ಮೇಗಿನ ಮನೆತ ನಮ್ಮ ಮೀನಾಕ್ಷಿ ಕೊಲ್ಲೇರು ఒక ಸೀತಾರಾಮನ್ ಪಿಲಾರ್ ಮೇಗಿನ ಮನೆಟ್ ಒಂಜಿ ಕುಟುಂಬ ಈತೆ 100 ಜನ ಸೇರಿ ದೀಪಾವಳಿ ಆಚರಣೆ ಮಲ್ಪರು ಪಂಡ ಒಂಜಿ ಆತ್ಮಲ್ಲ ಗುತ್ತುದೇ ಇಲ್ಲ ಅಂಚಿತಿ ಕುಟುಂಬ ಕುಟುಂಬ ಇತ್ತು ನಲ್ಪ ದೀಪಾವಳಿ ಉತ್ಸವನ ಆಚರಣೆ ಇತ್ತು ನಮ್ಮ ಬಿಡಿಯಾಗಿ ಬದುಕೊಂದಿಲ್ಲ ಅಜ್ಜನಿ ನಮ್ಮ ಮಾತಲ್ಲಿ ಇನಿ ಒಂಜೆ ಕುಟುಂಬದಲ್ಲಕ ಸೇರಿದಕ್ಕೂ ದೀಪಾವಳಿನ ಆಚರಣೆ ಮಲ್ಪುಣ ನೆಲೆಟ್ ನಮ್ಮ ಇನಿ ಸಾಯಿ ಪರಿವಾರದ ಸೇವಕರು ಮಾತೆಲ್ಲ ಸೇರುವಂದ ಇಂಥ ಕಾರ್ಯಕ್ರಮಕ್ಕೆ ಬಲ್ಪ ಎಲ್ಲಾರ ಒಬ್ಬ ರಾಜಕಾರ್ಯದ ಮರಲ ಜನಗಳೆಲ್ಲ ಇಚ್ಛೆಗಳು ಏರೆಲ್ಲ ಕಾಪು ನಂಚಿನ ದಾಲಜಿ ಎಂಕಲು ಹಿರಿಯ ಕ್ಲೆನ್ಲಿ ಇದೀನಿ ಒಂಜಿ ವೃತ್ತಿಪರ ಪ್ರಗತಿಪರ ಕೃಷಿಕರ ನೆಚ್ಚಿನ ಸೀತಾರಾಮ್ ಶೆಟ್ಟರು ಅಜ್ಜನೆ ಅರೆಗೆ ಸಾಥ್ ಕೋರ್ದು ಒಟ್ಟಿಗೆ ಕೃಷಿ ಬುಲ್ಲೆಚ್ಚಿಲ್ಗೆ ಕೃಷಿ ಚಟುವಟಿಕೆಗೆ ಒಂಜಿ ಒತ್ತು ಕೊರ್ದು ಅವಜಿ ಪಿಲಾರು ಮೇಗಿನ ಮನೆ ಪಲ್ಪುನಚ್ಚನ ಮಾವಲ್ಲ ಹಿರಿಯಾಕು ಮಂತನಚ್ಚನ ಒಂಜಿ ಕಾಲದ ಒಂಜಿ ಗುತ್ತು ಮನೆತನದ ಇಲ್ಲುನು ಇತ್ತೆಲ್ಲ ಕಂಡದ ಇಲ್ಲಾದು ಅಜ್ಜನೆ ಅವೇ ದೈವ ದೇವರನ್ನ ಚಾವಡಿತದ ಅವಜಿ ಇಲ್ಲನ್ನು ನಡಪವನಚ್ಚನ ಹಿರಿಯಕಲು ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ ಶೆಟ್ಟಿ ದಂಪತಿಗಳು ಅಕ್ಲೆಗೆ ಎಂಚ ಅಕಲು ಜೀವನಡು ಬದುಕುದೇರ ಅಂಚನೆ ಅಕಲ್ನ ಜೋಗುಲ್ ಅಂಚನೆ ಬದುಕು ದೇಪಂಡ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಮನೆ ಸಾಯಿ ಪರಿವಾರ ಸಂಸ್ಥೆ ಸ್ಥಾಪನೆ ಹಿಡಿದಿಂಚಿ ಎಂಕ್ಲೆಗೆ ಒವೇ ರೀತಿಯ ತೊಂದರೆ ಅನ್ನಗಲ್ಲ ಈಗ ನಿಕ್ಲು ದುಮ್ಮು ಬೋಲೆ ಮಾಡದ ಒಂಜಿ ಪ್ರೋತ್ಸಾಹ ಕೊಡ್ತಾನೆ ಎತ್ತನ ಅವು ಎಂಕ್ಲ ಪ್ರವೀಣ್ ಶೆಟ್ಟಿ ಪಿಲಾರ್ ಮೇಗಿನ ಆ ಮನೆ ಆ ಮಸ್ಕಂದುಲ್ಲೇರು ಅರ್ನ ಅಕ್ಲ ಹಚ್ಚಿತ್ತಿ ಒಂಜಿ ಎಡ್ಡೆ ಪುತ್ರನು ಸಮಾಜ ಕೊರ್ನಂಚಿನ ಹಿರಿಯ ಜೀವತ್ತನ ಅವು ಮೀನಾಕ್ಷಿ ಅಕ್ಕ ಬೊಕ್ಕ ಸೀತಾರಾಮ್ ಶೆಟ್ಟಿ ದಂಪತಿಗಳು ಬಂದಿರ ಭಾರಿ ಖುಷಿ ಆಗ್ಬೋದು ಅವೇತೋ ಏಪಲ ಪ್ರವೀಣನ್ನೇ ಮಂತುನಂಚಿನ ಸಮಾಜ ಕಾರ್ಯ ಪಾಕೊಂಡು ಆರೆ ಓವಿತ್ತನಲ್ಲ ಅನಾರೋಗ್ಯ ಪೀಡಿತ ಅಶಕ್ತರಿಗೆ ಮಾತ್ರ ನೆರವು ಕೊರಪನಂಚಿನ ಎಂಕ್ಲ ಏಪಲ ಪನ್ಪೇರು ಅಂಚಿತಿ ಏರಿತ್ತನಲ್ಲ ಪಲ್ಲೆ ಅಂಕ್ಲ ಸಾಯಿ ಪರಿವಾರದ ಮೂಲಕ ನಿಖಿಲ್ ಕೋರ್ಲೆ ನಿಖಿಲು ಆಯ್ಕೆ ಮೊದಲ ಒಂಜಿ ಅರ್ಹವಾದ ಅಕ್ಲೆ ಸಂದುಡು ಪಲ್ಪನಂಚಿನ ಅರೆಗಳು ಒಂಜಿ ನಂಬೋಲಿಗೆ ಅಂಚಿತಿ ಆಯ್ತ ಮೂಲಕನವಾದ ಕರಿನ ಎಂಕ್ಲೊಟ್ಟಿಗೂ ಸೇರಿದ ಒಂಜಿ 2 ವರ್ಷದಿಂಚಿನ ಅವೇತೋ ಅಶಕ್ತರಿಗೆ ನೆರವು ಕೊರದು ಎಂಕ್ಲೊಟ್ಟಿಗೆ ಅಂತಂದೆ ಬೆದ ಅರೆಗೆ ಖಾಸಗಿಯಾದ ಕಾಲ್ ಮಂತನ ಲಕ್ಲಿಲ್ಲ ನೆರವು ಕೊರಪನಂಚಿನ ಕೆಲಸನ ಪ್ರವೀಣನ್ನೇ ಮಲ್ತೊಂದು ಬೈದಿರಿ ಅರ್ನ ಒಂಜಿ ಸೇವಾ ಕಾರ್ಯ ನನಾತ್ ಜೀವನ ಉಪ್ಪಾಡು ದೇವರಿಗೆ ನನಾತ್ ಆರೋಗ್ಯ ಕೊರಡು ಪನ್ಪನ ಆಶೆಯನ್ನು ವ್ಯಕ್ತಪಡಿಸೋದು ಇನಿ ಅಕ್ಲ ಪೆದ್ದಿ ನೆಚ್ಚಿನ ಮೀನಾಕ್ಷಿ ಬೊಕ್ಕ ಸೀತಾರಾಮ ಶೆಟ್ಟಿ ದಂಪತಿಗಳಿಗೆ ಸಾಯಿ ಪರಿವಾರ ಟ್ರಸ್ಟ್ನ ಪರವಾದ ಆತ್ಮೀಯವಾದ ಮೋಕೆ ದಿಂಜಿದೆ ಎದುಕೊಂಡೊಂದಿಲ್ಲ ಅಕ್ಲಿಗೆ ನಮ್ಮ ಸಾಯಿ ಪರಿವಾರ ಟ್ರಸ್ಟ್ದ ಮಟನ್ ರಾಜೇರು ಅಂಚನೆ ಸಂಪತ್ ಪಿಲಾರ್ ಶಾಲು ಬೊಕ್ಕ ನೆಂಪದ ಕಾಣಿಕದ ಗೌರವ ಮಲ್ಪೊಡು ಪರಿಣಿತಿ ಅವೆಲ್ಲಗನೆ ಮಲ್ಪೊಡು ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ದಂಪತಿ ಎಂಕಲ ಸಮಾರಂಭದ ಅಧ್ಯಕ್ಷತೆ ವಹಿಸರೆ ಶ್ರೀ ಹರೀಶ್ ಕಾಮತ್ ನಮ್ಮೊಟ್ಟುಗುಲ್ಲೆರು ಮಾಯಾ ಗ್ರೂಪ್ಸ್ ತಿನ್ಪುನಂಚಿನ ವನಸ್ಥೆನಸಡು ಬಾರಿ ಪುಗಾರ್ತೆ ಪನೆಂಚಿನ ಒಂಜಿ ಸಂಸ್ಥೆ ತನ ಮಾಯಾ ಹೋಟೆಲ್ ಸಂಸ್ಥೆ ಅವು ತರಕಾರಿ ಆದಪ್ಪು ನಾನ್ ವೆಜ್ ಮತ್ತು ಕುಡ್ಲಾಡು ಬಾರಿ ಪುಗಾರ್ತೆ ಪನೆಂಚ ತೊಕ್ಕೊಟ್ಟುಲ್ಲ ಮಾಯಾ ಬಾರ್ ಆ್ಯಂಡ್ ರೆಸ್ಟೋರೆಂಟ್ ಮೂಲಕ ವೇತೋ ಜನಗಳಿಗೆ ಎಡ್ಡೆಪ್ಪದ ಕೆಲಸನ ಕೊರ್ಪುನಂಚಿನ ಸಂಸ್ಥೆ ಅದು ಮಾಯಾ ಗ್ರಾಫ್ ಹರೀಶ್ ಕಾಮತ್ ನೆಗ್ಲ ಪಂಡ್ರೆ ಬಂಡ ಪಂಚಮಂ ಕಾರ್ಯಸಿದ್ಧಿ ಪಂಡ 5 ಜನ ಮೆಗ್ಗಿ ಬಲ ಎಲ್ಲ ಒಜೇಲ ಕೊಲ್ಲೇರು ರಾಮಚಂದ್ರ ಕಾಮತ್ ಮಾಧವ ಕಾಮತ್ ಹರೀಶ್ ಕಾಮತ್ ಬೊಕ್ಕ
ವಾಸುದೇವ್ ಕಾಮತ್ ಅಕ್ಲು ಪೂರ ಒಜೇಲಕ ಮೆಗ್ಗಿ ಬಲೆ ಹೆಚ್ಚ ಪಿಲಾರ್ ಮೇಗಿನಟ್ಟು ಮೆಗ್ಗಿ ಬಲೆ ಒಜೇಲಕು ಲಂಚ ಒಜೇಲಕ ಅಕ್ಲು ಮೆಗ್ಗಿ ಬಲೆ ದೋಸ್ತಿನ ಅಕ್ಲಕನೆ ಸಂಸ್ಥೆನು ಮೇರು ಬಾರ್ ನಡಪೇರ್ನ ಕೊಡೋರಿ ಹೋಟೆಲ್ ನಡಪೇರ ಕೊಡೋರಿ ಕ್ಯಾಟ್ರಿಂಗ್ ನಡಪೇರ ಕೊಡೋರಿ ಪೇರ್ದಾಗ ಅಂಗಡಿ ನಡಪೇರ ಅಂಚಿತ್ತಿ ಪೂರ ಉದ್ಯಮನ ನಡಪವನಂಚಿನ ಒಂಜಿ 5 ಜನ ಇತ್ತನ 5 ಜನ ಪಂಚಮ ಸಹೋದರರು ಇತ್ತನ ರಾಮಚಂದ್ರ ಕಾಮತ್ ಸಹೋದರರು ಅಂಚಿತ್ತಿ ಐಟ್ ಒಂಜಿ ಹರೀಶ್ ಕಾಮತ್ ಆರ್ಲ ತಗೊಂಡಿದ್ದು ನಮಗೆ ಮಾತ್ರೆಗಳ ಪರಿಚಯ ಆಯ್ತನಾರು ಇಂದ ಈ ಸಾರಿ ಪೈರವಾರದ ಕಾರ್ಯಕ್ರಮದ ಬದ್ಧ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿದರೆ ಬಾರಿ ಪೆರ್ಮೆ ಹಾಕೊಂಡು ದಯಪಂಡ ಮಂಗಳೂರು ಗಣೇಶೋತ್ಸವ ಅತನ ರಥಬೀದಿ ನಡ್ಪುರಂಚಿನ ಮಾತಾ ವೀರ ವೆಂಕಟೇಶ ದೇವಸ್ಥಾನದ ಕಾರ್ಯಕ್ರಮ ಮಾತೆಡ್ಲ ಒಂಜಿ ಸಹೋದರನಾಗ್ಲು ಪಾಲ್ದೆತ್ತುನ ಮೂಲಕ ಧಾರ್ಮಿಕವಾದಲ್ಲ ತನಕ ಕೊರನಚ್ಚಿನ ಸಂಪತ್ತನ್ನು ಸಮಾಜ ಕೊರಪನಂಚಿನ ಎಡ್ಡೆ ಮನಸ್ಸದ ಸಹೋದರ ಇಟ್ಟು ಹರೀಶ್ ಕಾಮತ್ರಲ್ಲಿ ಈ ಸಂದರ್ಭದ ಆತ್ಮೀಯವಾದ ಸಾಯಿ ಪರಿವಾರ ಟ್ರಸ್ಟ್ ಬರವಾದ ಆತ್ಮೀಯವಾದ ಎದಕ್ಕೊಂದೊಂದಿಲ್ಲ ಅವರಿಗೆ ಮಾಧವ್ ಉಳ್ಳಾಲ್ರು ಎಂಗ್ಲ ಶಾಲು ಪಾರ್ದು ನೆಂಪದ ಗಾನಿ ಕೊರದು ಗೌರವ ಮಲ್ಪಡ್ಬಣೈತಿ ದೀಪಾವಳಿ ಸಂದೇಶನ ಕೊರ್ರೆ ಎಂಗಳೊಟ್ಟಿಗೆ ಕವಿತಾ ಮುರುಗೇಶ್ ಬೈದೇರು ಆರು ನೋಟರಿ ವಕೀಲರು ಜೊತೆಯಾದ ಮಾನವ ಹಕ್ಕುದ ಒಂಜಿ ಸದಸ್ಯರಾದ ಮಾನವರಿಗೆ ಮನುಷ್ಯರಿಗೆ ಹೆಚ್ಚಿನ ತೊಂದರೆ ಆಡಲ್ಲ ಆಯ್ತು ಹಕ್ಕುದ ವರ್ಗ ಹೋರಾಟ ಮಲ್ಪನಾರು ಬೇತೆ ಸಂಘ ಸಂಸ್ಥೆಡ್ ಕೆಲಸ ಮಲ್ಪನ ಮೂಲಕ ಒಂಜಿ ವಕೀಲರಾದ ವೃತ್ತಿಡ್ ಅಲ್ಲ ಪ್ರವೃತ್ತಿಡ್ ಸಾಮಾಜಿಕ ಕಳಕಳಿನ ಹೊಂದಿನಾರು ಮತ್ತೆ ಮಸ್ತ್ ಸಾಮಾಜಿಕ ಕೆಲಸ ಮಲ್ಪನ ಮೂಲಕ ತಾನು ಮಹಿಳೆ ಇಲ್ಲಗ ಅಡಿಗೆಗೆ ಸೀಮಿತ ಅತ್ತು ಪಂಪನಂಚಿನ ನೆಲೆಗಟ್ಟದಾರು ತೊಜಿಪಾದ ಕೊರ್ನಾರು ಇಲ್ಲಗ ಸೀಮಿತ ಅತ್ತು ಧನಲಕ್ಷ್ಮಿ ಅಕ್ಕಲಗನ್ ಇಲ್ಲಗ ಮಾತ್ರ ಅತ್ತು ಸಮಾಜಗಳ ಯಾಲು ಉಲ್ಲೆ ಪಂಪನ ನೆಲೆಗಟ್ಟದು ಶ್ರೀಮತಿ ಕವಿತಾ ಮುರುಗೇಶ್ ಈ ಸಮಾಜ ಸೇವೆ ಮತ್ತೊಂದು ಅರೆಲ್ಲ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಶ್ರೀಮತಿ ಶಾಲಿನಿ ಗಣೇಶ್ ಬೇರೆ ಬತ್ತದ ಅವರಿಗೆ ಶಾಲು ನೆಂಪದ ಕಾಣಿಕದ ಗೌರವ ಸಂದೇಹ ಮಲ್ಪಡ್ಪನ ವಿನಂತಿ ಮತ್ತೊಂದಿಲ್ಲ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಕುಡ್ಲ ಕೆಫೆದ ಚಲನಚಿತ್ರ ನಟಿ ಅವಲಕನೆ ನನ್ನ ದುಂಬುಗು ಬರ್ಪನಂಚಿನ ತುಳು ಚಿತ್ರದ ನಾಯಕ ನಟಿಗೆ ಅದು ಅಭಿನಯ ಮಲ್ಪನಂಚಿನ ಸೂರಜ್ ಸನಿಲ್ ಉಳ್ಳೇರು ಒಂಜಿ ನೃತ್ಯದ ಕೊರಿಯೋಗ್ರಾಫರ್ ಅದು ನೃತ್ಯ ಸಂಯೋಜನೆಗೆ ಬೋಲಂಚಿನ ಓ ಮಾರ್ಗದರ್ಶನ ಇನ್ನು ಪೂರ ಮಲ್ತೊಂದು ಬರ್ತದೆ ಮುರಣಿ ಕೇದಾರ್ನಾಥ್ರ ಚಾರ್ಧಾಮ್ ಯಾತ್ರೆ ಎಲ್ಲ ಮಲ್ತು ಬರ್ತನಾರೆ ಯಾಪಲ್ಲ ಜವಲೇರು ಚಾರ್ಧಾಮ್ಗೆ ಬೋಪುಜೇರು ಆಟ ಆ ರೋಜು ಜವಲೇರು ಅದು ಹಿರಿಯಕಲೊಟ್ಟಿಗೆ ಚಾರ್ಧಾಮ್ ಯಾತ್ರೆ ಮಲ್ತನಂಚಿನ ಸೂರಜ್ ಸನಿಲ್ ತುಳು ಚಿತ್ರ ರಂಗಡ್ ಮಿನ್ಕೊಂದು ಪುನಃ ಬುಲೆ ಒಂದು ಪುನಂಜಿ ಪೆರ್ಮೆದ ಕಲಾವಿದೆ ನಮ್ಮನ ಶಾಯಿ ಪರಿವಾರದ ಆಶಯಲ ಒಂಜೆ ನನ್ನಲ ಒಂಜಿ ಇಚ್ಚಿತಿ ಕಲಾವಿದೆ ದುಂಬತ್ತ ಬರಡು ಅಂತ ಪಡ್ಯಾರ ಎಂಕಲು ಬಾರಿ ಆಶೆ ಪಡೋದ ಸೂರಜ್ಜಿಗೆ ಒಂಜಿ ನೆಂಪು ಮಂತೊಂದುಲ್ಲ ಎಂಕಲು ಕಾಂತಾರ ಚಲನಚಿತ್ರಡ್ ಕಲನಟ ಪಾತ್ರ ಮಂತನಚಿನ ಉಗ್ರಂ ರವಿ ಸಾಯಿ ಪರಿವಾರದ ಒಂಜಿ ನೇತ್ರದಾನ ಅಭಿಯಾನದ ಕಾರ್ಯಕ್ರಮಡ್ ಎಂಕಲೊಂಜಿ ಎಂಕಲ ಪ್ರಕಾಶ್ ಗುಂಪಲ ಬೆಂಗಳೂರು ಎಂಕಲೊಂಜಿ ಚಲನಚಿತ್ರ ನಟೆ ಬೋರ್ಡ್ ಪಂಡೆಗೆ ಕಾವ್ಯಶಾಲ ಪಕ್ಕ ಉಗ್ರಂ ರವಿಲ ಕೊರಿಯರು ಆಡ ಇನಿ ಉಗ್ರಂ ರವಿ ಎಂಕಲ ಸಾಯಿ ಪರಿವಾರ ಟ್ರಸ್ಟ್ ಗ್ರೂಪ್ ಹಿಡಿತರ ಏಪಲ ಪನ್ಪೆ ಎಂಕಲ ಸಾಯಿ ಪರಿವಾರದ ಬೋಲ್ಪಾರ್ನದ ಮಲ್ಲ ಅವಕಾಶ ತಿಕ್ಕನದು ಅವು ಕಾಂತಾರ ಚಲನಚಿತ್ರಡ್ ಕಲನಟನ ಪಾತ್ರ ತೂದುಪ್ಪರ್ ಲಾಸ್ಟ್ ಗುಲಿಗನ ಪಾತ್ರ ನಾಲಿನ ಮಿತ್ತು ತಿರುಪುನ ಜನ ಪಾತ್ರ ಮಲ್ತನಚನ ಕಲನಟೆ ಉಗ್ರಂ ರವಿ ಆರ್ಲ ಒಂಜಿ ಸಾಯಿ ಪರಿವಾರದ ಕಾರ್ಯಕ್ರಮಕ್ಕೆ ಬರ್ತದೆ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಮಿತ್ತ ಚಾವಡಿಗೆ ಪೋತೀನಿ ಅಂಚಿನ ಸೂರಜ್ ಸರಿಲ್ಲ ಮಿತ್ತ ಮರ್ಗಿಲ್ಗೆ ಪೋಡ ಪನ್ಪನಜನ ಆಶಯ ಅನೇಕಲು ಈ ಸಂದರ್ಭ ವ್ಯಕ್ತಪಡಿಸೊಂದು ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಈ ಸಂದರ್ಭ ಅರೆ ಪ್ರವೀಣ್ ಜಪ್ಪಿನ ಮಗರು ಅಂಚನೆ ಎಂಗ್ಲ ಶಿವರಾಮ್ ಗಟ್ಟಿಯ ಕುರುಮುಕಲು ಶಾಲು ಬೊಕ್ಕ ನೆಂಪದ ಕಾಣಿಕೆದ ಗೌರವ ಸಂದೇಹ ಮಲ್ಪ ಸನಿಲ್ ಬೇರೆ ಎಂಕಲ ಧನಲಕ್ಷ್ಮಿ ಗಟ್ಟಿ ಎಂಕಲ ಅಕ್ಕೆ ಮಾತಾವಿದಟ್ಲ ಸಾಯಿ ಪರಿವಾರಕ್ಕೆ ಸುರುಕು ಮಹಿಳಾ ಸದಸ್ಯರೇನಾರು ಆರ್ರೆ ದುಮುಗು ಮಹಿಳಾ ಸಾಯಿ ಪರಿವಾರ ಮಹಿಳಾ ಘಟಕಲ್ಲ ಮಲ್ಪೆರಲ್ಲ ಅಂಚಿತೆ ಸಾರಿ ನಿಕುಲ ಮಾತಾರೆಗಳ ರೈಟ್ ಅಂಚಿತೆ ಎಂಗ್ಲ ಮಾತಾರೆಗಳ ಪ್ರೇರಣಾ ಶಕ್ತಿ ಅಂಚನ ಧನಲಕ್ಷ್ಮಿ ಗಟ್ಟಿ ಜಿಲ್ಲಾ ಪಂಚಾಯತ್ ಮಾಜಿ ಸದಸ್ಯರು ಬಿಜೆಪಿ ಮಹಿಳಾ ದಕ್ಷಿಣ ಕನ್ನಡ ಜಿಲ್ಲಾ ಘಟಕದ ಅಧ್ಯಕ್ಷರು ಅಂಚನೆ ಎಂಕಲ ಅಶೋಕ್ ಉಚ್ಚಿಲುಳ್ಳೇರು ಅರ್ಲ ಈ ಸಾಯಿ ಪರಿವಾರದ ಟ್ರಸ್ಟಿ ಆದುಳ್ಳೇರು ಗಣೇಶ್ ಅಂಚನ್ ಜಿ ಇಂಟೀರಿಯರ್ ಸ್ಟುಡಿಯೋದ ಮಾಲಕರು ಸಾಯಿ ಪರಿವಾರದ ಟ್ರಸ್ಟಿ ಆದ್ರು ಅರೆಲ್ಲ ಆತ್ಮೀಯ ಸ್ವಾಗತ ಬಂದ್ರೆ ಎಂಕಲ ಗೀತೇಶ್ ಕುತ್ತಾರ್ ಎಂಕಲ ಆತ್ಮೀಯರು ಮಕ್ಕಳು ಪೂರ ಏಪಲ ಸಾಯಿ ಪರಿವಾರದ ಇಂಚಿನ ಎಡ್ಡೆ ಕೆಲಸಗಳ ಮಕ್ಕಳು ಪೂರ
ಪನಂದೆನೆ ಪನವು ಕೊರಪು ನಗಲು ಪನಂದೆನೆ ಪನವು ಕೊರಪು ಅಂಚಿತ್ತಿ ಮನಸ್ಸು ದಕ್ಕಲು ಅಂಚಿನ ಗೀತೇಶ್ ಕುತ್ತಾರ ಅದಪ್ಪು ಗಣೇಶ್ ಅಂಚನ ಅದಪ್ಪು ಎಂಕಲ ಧೀರಜ್ ಗಟ್ಟಿ ಕೊಲ್ಯ ಅದಪ್ಪು ಪುರುಷೋತ್ತಮನ್ನೇ ಎಂಕಲ ಸಾಯಿ ಪರ್ಯದ ಮುದ್ದೆಯಲ್ಲಿ ಅಚ್ಚರದ ಮಾತೆರಲ್ಲಿ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಕುಟುಂಬ ವಿಲಮನ ಮನರಂಜನಾ ಕಾರ್ಯಕ್ರಮ. ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ. ಸರ್ವರಿಗೂ ಶುಭವನ್ನೇ, ಸರ್ವರಿಗೂ ಮಂಗಳವನ್ನೇ, ಸರ್ವರಿಗೂ ಆರೋಗ್ಯ ಭಾಗ್ಯ ಧನ ಸಂಪತ್ತನ್ನು ಕರುಣಿಸುವಂತಹ ಪರಮಜ್ಯೋತಿಯ ಪ್ರತೀಕವಾದಂತಹ ದೀಪವನ್ನು ಬೆಳಗಿಸುವ ಮೂಲಕ ಈ ಸುಂದರ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನು ನೀಡ್ತಾ ಇದ್ದಾರೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ದಂಪತಿಗಳು. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಅಸತ್ಯದಿಂದ ಸತ್ಯದೆಡೆಗೆ, ಅಜ್ಞಾನದಿಂದ ಜ್ಞಾನದೆಡೆಗೆ, ಕತ್ತಲೆಯಿಂದ ಬೆಳಕಿನೆಡೆಗೆ ಕೊಂಡೊಯ್ಯುವಂತಹ ದೀಪವನ್ನು ಬೆಳಗಿಸುವ ಮೂಲಕ ಶ್ರೀ ಸಾಯಿ ಪರಿವಾರ ಟ್ರಸ್ಟ್ ಇದರ ವತಿಯಿಂದ ನಡೆಯುವಂತಹ ದೀಪಾವಳಿ ಕುಟುಂಬ ಮಿಲನ ಕಾರ್ಯಕ್ರಮದ ಚಾಲನೆಯನ್ನು ನೀಡ್ತಾ ಇದ್ದಾರೆ ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ದಂಪತಿಯವರು. ಒಂಜಿ ಮಹಿಳೆ ಇಂಚೆ ಬತ್ತದು ಪಂಡೇರು ಒಂಜಿ ಮಹಿಳೆ ಇಲ್ಲದ ಉಲಾಯಿ ಉಪ್ಪುನ ಅಲ್ಲಿ ಪಿದಾಯಿ ಬತ್ತದು ಒಂಜಿ ಕಾರ್ಯ ಮಲ್ಪಡಾಂಡ ಮಾತೆರ್ನಲ್ಲ ಸಪೋರ್ಟ್ ಬೋಡೆ ಬೋಡು ಅಂದತ್ತೆ ಇಜ್ಜಂಡ ನಮ್ಮ ಇಂಚಿ ಬತ್ತದು ಒಂಥರ ಸಾಧ್ಯಲೇ ಇಜ್ಜಿ ನಮ್ಮ ಸ್ಥಿರ ಯಾನೊಂಜಿ ವಕೀಲೆ ಅದು ಯಾನ್ SDM ಕಾಲೇಜ್ಡ್ ಪ್ರೊಫೆಸರ್ ಅದು ಕೆಲಸ ಮಲ್ತೊಂದುಲ್ಲೆ ಅಂಚನೆ ఆయన ఎన్న కైట్ దేవేరు ఎంచిన ఆయన కొర్పేరు ఆయన మాత్రమే ఆయన మల్పును ఐదు మెత్తి ఎంక మల్పారు ఆపుజి యాన్ ಕೋಟುದ ಪಿದಾಯಿ ಪೂರ ಸೆಟಲ್ಮೆಂಟ್ ಮಲ್ಪುನು ಮಾತೆರ್ನ ಇಲ್ಲದ ದೀಪವನ್ನು ಬೆಳಗೋಡು ಪಂಪನು ದೀಪಾವಳಿ ಪರ್ವದ ಅರ್ಥ ನಮ್ಮ ಖಾಲಿ ಪಾತೇರ್ನು ಮಾತ್ರ ಅತ್ತು ನಮ್ಮ ಆ ಕಾರ್ಯರೂಪಗ ಕನವೋಡು ದೀಪಾವಳಿ ದಾಯಗ ಮಲ್ಪುನು ಒಂದೊಂದು ಪ್ರಪಂಚದ ಮಲ್ಲ ಪರ್ವ ಮಾತೆರ್ಲ ಮಲ್ಪುನಂಚಿನ ಪರ್ವ ಮೂಜಿ ದಿನ ಎಂಕ್ಲ ದೀಪಾವಳಿ ಪರ್ವ ಮಲ್ಪ ಒಂಜಿ ಮೀಪಿನ ಪರ್ವ ಎಣ್ಣೆ ಪಾಡ್ದು ಎಂಕಲ ಮೈಟಿತ್ತಿನ ಕುರೆ ಪೂರ ಪಡ ದಿನ ಮೀಪುಜಿ ಪಂಡದತ್ತು ದೀಪಾವಳಿಯನ್ನು ಎಂಕ್ಲ ದೀಪಾವಳಿ ಪನ ಆ ಪರ್ವವನ್ನು ಎನ್ನದು ಎಂಕಲ ಸನಾತನ ಎಂಕ್ಲ ಹಿಂದೂ ಧರ್ಮದ ಒಂಜಿ ಧರ್ಮದ ಎಂಕ್ಲ ಪರ್ವ ಒಂದು ದೀಪಾವಳಿ ಮಾತ ಸಂಸ್ಕೃತಿಯನ್ನು ನೆನಪು ಮಲ್ಪುನ ಪರ್ವ ಪಂಡಗ ಅವು ದೀಪಾವಳಿ ಪರ್ವ ಮಾತೆರ್ನ ಇಲ್ಲದ ಒಂಜಿ ಬೊಲ್ಪುದ ಪರ್ವ ಪನ್ನಗ ಅವು ದೀಪಾವಳಿ. ಸೊ ದೀಪಾವಳಿ ಪನ್ನಗ ಅವು ದೀಪವನ್ನು ಬೆಳಗು ಪ್ರತಿ ಒಂಜಿ ಇಲ್ಲಡೆಲ್ಲ ತಿಪಿಲದ ದೀಪವನ್ನು ದೀದಿ ಎಂಕಲು ಸಂಕೇತವಾದ ಮಾತೆರ್ನರು ಬೊಲ್ಪು ಕೊರ್ಪಿನ ಒಂಜಿ ಇತ್ತನೆ ತೂಲೆ ಫಾರ್ ಎಕ್ಸಾಂಪಲ್ ಅವು ದೀಪ ತಿರ್ತು ಕತ್ತಲೆ ಎತ್ತನೆಲ್ಲ ಮೆತ್ತು ಬೊಲ್ಪು ಕೊರ್ಪುನ ಮಾತೆರೆಲ್ಲ ಕಷ್ಟ ಸುಖ ಸಂಪೂರ್ಣ ಉಂಡು ಆಂಡಲ ಬೆಳಕುನ ದೀಪ ಒಂಜಿ ಪ್ರಕಾಶವಾದ ಕೊರ್ಪುನಂಚಿನ ಒಂಜಿ ನಮಗ ಮಾತೆರೆಗಳನ್ನು ಬೊಲ್ಪು ಕೊರುಡು ನಮ್ಮ ಕತ್ತಲೆಡೆ ಎಪ್ಪಲ ಎಂಕ್ಲು ಜಗತ್ತನ್ನು ದಿಯೇರೆ ಬಲ್ಲಿ ಬೊಲ್ಪುನು ಏರೇ ಕಷ್ಟಡು ಉಪ್ಪಡು ಎಂಚಿನನೇ ಉಪ್ಪಡು ನಮ್ಮ ಅಕ್ಲಿಗೆ ಧನ ಸಹಾಯ ಅಟ್ಲೀಸ್ಟ್ ಒಂಜಿ ಮಾನವೀಯತೆಯ ದೃಷ್ಟಿದ ಒಂಜಿ ಎಡ್ಡೆ ರೀತಿದ ಅಕ್ಲಿಗೆ ಸಮಾಧಾನದ ಕಲ್ತಿನ ಅವೇ ದೀಪ ಐನೇ ಅಕ್ಲಿಗೆ ಒಂಜಿ ಎಡ್ಡೆ ರೀತಿದೆ ನಮ್ಮ ಇತ್ತ ಎಂಕ ಇಡೆಗೆ ಬತ್ತದೀಯ ನಿನ್ನೆ ಎಂಚಿನ ಉಪ್ಪೊಪ್ಪ ಒಂದು ಎಂಚಿನ ಪ್ರೋಗ್ರಾಮ್ ಉಪ್ಪು ಎಂಕು ಗೊತ್ತುಜಿ ಯಾನ್ ಪೋಪಿನಿ ಖಾಲಿ ಒಂದು ಎಜುಕೇಶನಲ್ ಟ್ರಸ್ಟ್ ಅಂಚಿನ ಪ್ರೋಗ್ರಾಮ್ಸ್ ಪೂರ ಪೋಪೆ ಯಾನ್ ಮುಲ್ಪ ಬನ್ನಾಗ ಒಂದು ಸಾಯಿ ಟ್ರಸ್ಟ್ ಬನ್ನಾಗ ಎಂಚಿನ ಯಾನ್ಲೆ ಸಾಯಿ ಬಾಬನ ಮಸ್ತ್ ಭಕ್ತಳು ಅಂಚ ಯಾನ್ಲೆ ಎನ್ನಿ ಸಾಯಿ ಟ್ರಸ್ಟ್ ಬನ್ನಾಗ ಎಂಕ್ ಮೇರ ಅಶೋಕ್ ಉಚ್ಚಿಲ್ ಅಣ್ಣ ಎನ್ನ ಕೈತಲ್ ಬತ್ತಿತ್ತೇರೆ ಎನ್ನ ನೋಟ್ರಿ ಮಲ್ಪನಾಗ ಅಪಗಾರ್ ಬತ್ತದು ಆರ್ ನೆತ್ತ ಬಗ್ಗೆ ಎಂಕೊಂತೆ ಪಂಡೆ ರಪಗ ಏನ್ ಪಂಡೆ ಯಾನ್ಲ ಹೊರ ಬತ್ತದು ತೂಪ ಏನನ್ ಖಂಡಿತವಾದ ಯಾನ್ ಮೂಲ್ ಬತ್ತ ತೂಯಿ ಪಕ್ಕ ಎಂಕ ಮನ ಪರಿವರ್ತನೆ ಆಂಡ್ ಸತ್ಯ ಒಂದೊಂಜಿ ಟ್ರಸ್ಟ್ ಒಂಜಿ ಎಡ್ಡೆ ಎತ್ತಿನಂಜಿ ಕಾದಿತ್ತಿನ ಸ್ಫೂರ್ತಿಕರವಾದ ಅವು ದೀಪ ಪತ್ತವನ ಅಂಚನೆ ಮುಲ್ಪ ಕುಲ್ದಿನ ಮಾತ ಅಪ್ಪ ಅಮ್ಮ ಅಕ್ಕ ತಂಗಿ ಮಾತೆರ್ಲ ಎಂಕ ಪೊಣ್ಣು ನಕ್ಲು ಪೊಂಜೋ ನಕ್ಲು ಸಾತ್ ಕೊರೋಣ ಮಾತ್ರ ಈ ಒಂದು ಟ್ರಸ್ಟ್ ಬೆಳಗೆರೆ ಸಾಧ್ಯ ಉಂಡು ಇಜ್ಜನ್ನ ಇಲ್ಲಡೆ ಇತ್ತಿನ ಬೇಗ ಬತ್ತಿಜಿ ಬನ್ನಾಗ ಎಂಕ್ಲ ಪಿದಾಯಿ ಪೋದು ಮಲ್ಪುನಾಗ ಕೆಲಸ ಇಲ್ಲಡೆ ಬತ್ತಿಜಂಡ ನಮ್ಮ ಒಂಜಿ ಕೋಟುಡು ಕರ್ಪುನ ಒಂಜಿ ಕೇಸ್ ಹಾಪುಂಡು ದಯಪನ ನಿಕ್ಲೊಂಜಿ ಸಾತ್ ಕೊರ್ಪುನೇಕ್ ಅವಲ ಒಂಜಿ ದೀಪಾವಳಿ ಅತಿ
ಇಲ್ಲಡೆ ಬತ್ತು ಒಂಜಿ ಶೋಕುದ ಒಂಜಿ ವನಸ್ಸು ಮಾತೆರ್ಲ ಒಟ್ಟಿಗೆ ಕುಲ್ಲೋದು ಬಾರೆದ ಇರೆಟ್ ಇತ್ತೆ ಆ ಸಂಸ್ಕೃತಿ ಪೋತುಂಡು ಉಂಡೆ ನಮಕ್ ಆ ಪೂರೆಲ್ಲ ಜೀವನ ಒಂಜಿ ಸ್ಟ್ಯಾಂಡರ್ಡ್ ಆಫ್ ಲಿವಿಂಗ್ ಪನ್ಪುನ ಎಂಕ್ಲ ಅವೇ ಒಂಜಿ ಸ್ಥೀಮಿತಗ ಎಂಕ್ಲು ಓದು ಬಿಡ್ತಾ ಯಾವ ಪನ್ನಗ ನಮಕ್ ಓಲ ಬೊರ್ಚಿ ನಮಕ್ ನಮ್ಮ ಕಾರ್ಯ ಆಂಡ ನಾವಾಂಡ ಅಂಚನೆ ನಮ್ಮ ಏರೆಲ್ಲ ಉಂದಕ್ಕೆ ಪೋಪುಜಿ ನಮ್ಮ ಅಂಚ ಉಂದೊಂಜಿ ಟ್ರಸ್ಟ್ ಬಂದು ಇತ್ತಿನೇನೆ ಯಾನ್ ಕೇಂದ್ರದ ಯಾನ್ ಇತ್ತೆ ಬತ್ತದ ಅಲ್ಪ ಕೊಲ್ಲೊಂದು ಆಲನೆ ಮಲ್ತೊಂದಿತ್ತೆ ಯಾನ್ ದಾದ ಪಾತಿರುಡು ಮುಲ್ಪ ಬತ್ತದ ಆತು ಶೋಕದೊಂಜಿ ಸೃಷ್ಟಿ ಎಂಗೊಂಜಿ ಜಗತ್ತಿಗೆ ಓಲೋ ಒಂಜಿ ಕಡೆ ಬತ್ತಿ ಲೆಕ್ಕ ಆಂಡು ಒಂಜಿ ಬತ್ತದೊಂಜಿ ದೀಪ ಆಕ್ಲು ಬಂದೇರ ಅಲ್ಪ ಒಂಜಿ ದೀಪಗಳು ದೀಪದಾತು ಪ್ರಜ್ವಲ ಒವ್ವೇ ಒಂಜಿ ಜ್ಯೋತಿ ಒವ್ವೇ ಒಂಜಿ ಕೆಲಸ ಕಾರ್ಯ ಮಲ್ಪುನಾಗ ನಮ್ಮ ದೀಪವನ್ನು ಬೆಳಗಾದೆ ನಮ್ಮ ಮಲ್ಪುನು ಅವೇ ಒಂದು ಶುಭ ಸಂಕೇತ ಇಜ್ಜಂಡ ಆ ದೀಪವನ್ನು ಇಜ್ಜಂದೆ ನಮ್ಮ ದಾಲ ಮಲ್ಪರಲ ಸಾಧ್ಯ ಇಜ್ಜಿ ನಿನ್ನೆ ಫಸ್ಟ್ ಲೆತ್ತನಾಗ ಒಂದು ದಾದ ದೀಪ ಬೊತ್ತ ಒಂದು ದಾದ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲೇರ್ ನೆಟ್ಟ ಒಂದು ಪ್ರೋಗ್ರಾಮ್ಸ್ ಉಂಡ ಒಂದು ಕುಟುಂಬ ಸಮ್ಮಿಲನ ಪನ್ನಾಗ ಒಟ್ಟು ಕುಟುಂಬಗೋಸ್ಕರ ಮಲ್ತೊಂದುಲ್ಲೆ ಆಂಡಲ ಒಂಜಿ ಎನ್ನಿಯೆ ಸಡನ್ ಒಂದು ಬತ್ತದು ಯಾನ್ ಇಂಚಿನ ಪಾತಿರ್ನು ದೀಪಾವಳಿದ ಬಗ್ಗೆ ಪಾತಿರ್ನ ಕಾನೂನ್ದ ಬಗ್ಗೆ ಪಾತಿರ್ನ ಇಂಚಿನ ಸಂಸಾರಿಕವಾದ ಒಂದೇನು ಪಾತಿರ್ನ ಇಂಚಿನ ಪಾತಿರುಡು ಪನ್ಬೋದು ಎಂಕೆ ಒಂತೆ ಬಾಯ್ಡ್ ಜಿಪ್ ಆಡಿಲೆಕ್ಕ ಕುಲ್ಲಿಲೆಕ್ಕ ಆಣೆ ಮೌನ ಪ್ರೇಕ್ಷಕ ಆಗಿ ಅಲ್ಪ ಒಂಜಿ ಕುಲ್ಲೊಂದಿತ್ತಯನ್ ಮಾತೆರ್ಲ ಹೊಂದಾಣಿಕೆ ಸುರುಟು ನಮ್ಮ ಕುಟುಂಬವನ್ನು ಎಡ್ಡೆ ಮಲ್ತದ ಆ ಕುಟುಂಬ ಎಡ್ಡೆ ಆಂಡ ಸರ್ವ ಮಾತ ಸಂಸಾರ ಎಡ್ಡ ಆಪುಂಡು ಆ ಸರ್ವ ಕುಟುಂಬ ಎಡ್ಡ ಆಪುಂಡು ಮಾತೆರ್ಲ ಒಂಜಿ ಇಲ್ಲಡೆ ಅಪ್ಪ ಅಮ್ಮಗ ಏಪನ್ ಅಮ್ಮ ಇತ್ತ ಎಂಕ ಕೇಂದ್ರದ ಮಹಾ ಸಂತೋಷ ಮಸ್ತ್ ಖುಷಿ ಆಂಡ್ ಒಂಜಿ ಹಿರಿಯನ ಕ್ಲಾತಿನ ಆ ಸಂಸ್ಕೃತಿ ನಮ್ಮ ಬುನಾದಿ ಮೇನ್ ಇಂಪಾರ್ಟೆಂಟ್ ನಮ್ಮ ಬುನಾದಿ ನಮ್ಮ ಸಂಸ್ಕೃತಿಯನ್ನು ಎಡ್ಡೆ ರೀತಿಯಲ್ಲಿ ನಮ್ಮ ಬತ್ತಂಡ ಮಾತ್ರ ಆ ಸಂಸ್ಕೃತಿ ನಮ್ಮ ಎದುರ್ದ ಪೀಳಿಗೆಗೆ ನಮಗೆ ಅಕ್ಲೆಗೆ ಒಂದು ದೀಪ ನೆಕ್ಸ್ಟ್ ಒಂದು ಜನರೇಷನ್ ಟು ನೆಕ್ಸ್ಟ್ ಜನರೇಷನ್ ಪನ್ನಾಗ ಅಕ್ಲೆ ಗೊತ್ತು ಪೂಜಿ ದಾದ ದೀಪಾವಳಿ ಬಂದು ಇತ್ತದ ಜೋಕುಲ್ ಬಂದಾಗ ನಮಗೊಂದು ದೀಪದ ಪರ್ಬ ಬಂದಾಗ ಖಾಲಿ ಒಂಜಿ ಪಟಾಕಿ ಒಂಜೇ ನೆನಪಾಪುನು ನಮಕ್ ಪಟಾಕಿ ಬಿಡ್ಪುನು ಒಂಜಿ ಮಾತ್ರ ಅವ ಪಕ್ಕ ತುಂಬದಕ್ಲು ಪಟಾಕಿ ಬಿಡೋ వచ్చి ದೇವರ ಬೇವೆತೆ ಎಕ್ಲೆಗೆ ಒಂಜಿ ವನಸ ಅವಡು ಕುಂಟ ಅವಡು ದಾದಾಂಡಲ್ಲ ಕೊರ್ಲೇನ್ ಎಂಕ್ಲಿತ್ತೆ ಖಾಲಿ ಎಂಕ್ಲು ದಾದ ಮಲ್ಪ ಪನ್ನಾಗ ಕಾಸನ್ನು ಪತನ್ ಪೋದು ನಮ್ಮ ಪಟಾಕಿ ಕನತದು ಪುಡತದ ಪಟಾಕಿ ಪುಡಪುನ ತೋರಿಯನ ಜೀವನ ಉದ್ಧಾರ ಮಲ್ಪುನಿ ಅವೇ ಒಂಜಿ ಎಡ್ಡೆತನ ಅಂತ ಎನ್ನ ಭಾವನೆ ಅಂಚನೆನೆ ಒಂಜಿ ಈ ಸಂಸ್ಕೃತಿ ಈ ಸಂವಿಧಾನ ಸಂಪೂರ್ಣವಾದ ಮಾತೆರೆಗ್ಲ ದೇವರ ದೀಪಾವಳಿ ಪರ್ಬದಾನಿ ಮಾತೆರೆಗ್ಲ ಆ ದೇವರ ಬೊಲ್ಪು ಪ್ರತಿ ಹಿರಿಯರ್ನ ಇಲ್ಲಡೆ ಇತ್ತದ ಹಿರಿಯರ್ನ ಆಶೀರ್ವಾದ ಪಡೆದೊಂದು ಮಾತೆರ್ಲ ಸಂತೋಷಡು ಆ ಸಂಸ್ಕೃತಿಯನ್ನು ಎಂಕ್ಲು ಬೆಳಗಾಸ ಒಂದು ಪ್ರತಿಯೊಂದು ಹಿಂದೂ ಸಂಸ್ಕೃತಿಯನ್ನು ಎಂಕ್ಲು ಎಪ್ಪಲ ಒರಿಪಾವಡು ಎಂಕ್ಲ ಜೋಕ್ಲಿಗ್ಲ ಪಂಡದು ಕೊರಡು ಪಂಡದು ಈ ನಾಲ್ ಪಾತೆರೆಯನ್ನು ಮುಕ್ತಾಯ ಮಲ್ತೊಂದುಲ್ಲೆ ನನೆ ಎಂಕ್ ಈ ಅವಕಾಶ ಕೊಡ್ತೀನೆಕ್ ಮಸ್ತ್ ಖುಷಿಯ ಒಂದುಂಡು ಬೊಕ್ಕ ಮಾತೆರೆಗ್ಲ ದೀಪಾವಳಿ ಹಬ್ಬದ ಶುಭಾಶಯಗಳು ಬೊಕ್ಕ ಎಡ್ಡೆ ಮಾತೆರ್ನಲ್ಲ ಜೀವನಡು ಸುಖ ಶಾಂತಿ ನೆಮ್ಮದಿ ಆರೋಗ್ಯ ಸಂತೋಷ ಮಾತರ್ದು ಒಂಜಿ ಮಾನ್ಯವತೆಯಿಂದ ಒರಿಯೆಗೋರಿ ಉಪಕಾರ ಒಂದು ಈ ಜಗತ್ತುಡು ನಮಲ ಒಂಜಿ ಸಾಧನೆ ಮಲ್ತದ ಎಡ್ಡೆತನವನ್ನು ಬಿಡ್ತು ಎಂಕ್ಲು ಪೂರ ಈ ಜಗತ್ತಿಗೆ ದಾಯಿಗೆ ಬೈದ ಪನ್ಪಿನಾಂಡ ಮಾತೆರ್ಲ ಸಂತೋಷಡು ಒರಿಯೆಗೋರಿಗೆ ಆ ಒಂದು ಅರ್ಥ ಮಲ್ತೊಂದು ಜೀವಿಸುನೆ ಆ ಒಂಜಿ ದೀಪ ಬೆಳಗನ ಐಕೊಂಜಿ ಅರ್ಥ ಪಂಡದು ಈ ಮುಕ್ತಾಯ ಮಲ್ತೊಂದುಲ್ಲೆ ಧನ್ಯವಾದ. ನೋಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನೋಡಿದರೆ ಸ್ಫಟಿಕದ ಸಲಾಕೆಯಂತಿರಬೇಕು, ನೋಡಿದರೆ ಮಾಣಿಕ್ಯದ ದೀಪ್ತಿಯಂತಿರಬೇಕು ಎನ್ನುವ ಹಾಗೆ ಹಿತವಾದ ಮಿತವಾದ ನುಡಿಮುತ್ತುಗಳ ಶುಭ ಹಾರೈಕೆಯ ಸಿಹಿ ಸಿಂಚನವನ್ನು ಧಾರೆಯರಿದ್ದಾರೆ. ಇಂಚಾಂದು ಕೇಂಡ ಏತ ಪೊರ್ಲುದ ಭಾಷೆ ನಮ್ಮತ್ರೊಡು ಸಾರ ಎಸಳದ ತಾಮರೆ ಪಂಡಿಬಾಯಿಡು ಕೇಂಡಿಗೆ ಬಿಟ್ಟು ಉರ್ಕರು ಅಮೃತದ ನೂರರ ಇಂಚಿತ್ತನ ತುಳುವ ಭಾಷೆಡು ಎಡ್ಡೆಪುದ ಮದಪುನ ಕೊನ್ನಚಿತ್ತನ ಕವಿತಾ ಮುರುಗೇಶ್ ಅವರಿಗೆ ಉಡಲ್ದಿಂಜಿನ ಸುಲಮಿನ ಸಂದಾಯಿತ ಮಾಡ್ಕೊಂಡು ಮಿತ್ತ ಚಾವಡಿಡು ಉಪ್ಪಣ ಚಿತ್ರ ಓರಿ ಪೆರ್ಮೆದ ಕಲಾವಿದೆ ಅವೇತೋ ನಾಟ್ಯ ಕಲಾ ಪ್ರತಿಭೆಗಳು ಮಿತ್ತ ಚಾವಡಿ ತಂಕ್ಲಿನ ಕಲಾ ಚಾತುರ್ಪುರ ಅಭಿವ್ಯಕ್ತ ಮಲ್ಪೆರೆ ಕಾರಣಕರ್ತರಾಯಿನ ನಾಟ್ಯ ಗುರು ಒಂದು ಪನುಳಿ ಸೂರಜ್ ಸನೀಲ್ ಇಂಚಿಪ್ಪ ಸಿನಿಮಾ ರಂಗೋಡು ಮಿಂಚಿನ ಚಿತ್ತಿನ ಸೂರಜ್ ಸನೀಲ್ ಮೊಟ್ಟುಗುಳಿರು ಅದನ್ನ ನುಡಿ ಪುರ್ಪನು ನಮ್ಮ ಕೆಪಿ ಕೊಂಡೆ ಮಂದದ್ದು ಕೀನಮ್ಗ ಮಿತ್ತ ಚಾವಡಿ ಸೂರಜ್ ಸನೀಲ್ ಒಂಜಿ ಎಲ್ಲಿಯ ಸ್ಪೀಚ್ ಕೊರ್ಪಾತೆ ಎಂಕಲ್ ಎಡೆಬನ್ನಾಗ ಸಾಯಿ ಪರಿವಾರ ಪಂಡ ಬಿಟ್ಟಿಗೆ ಮೈಂಡ್ ಪೋತಿನ ಸಾಯಿ ಬಾಬಾನ. ಸೊ ಮಹಾರಾಷ್ಟ್ರಡು ಸಾಯಿ ಬಾಬಾ ಪಂಡ ಸಾಯಿ ಪಂಡ ಅಮ್ಮ, ಬಾಬಾ ಪಂಡ ಪೊಪ್ಪ. ಸೊ ಒಂಜಿ ಗುರುನ ಮುಖಾಂತರ ಪೊಪ್ಪ ಬಕ ಅಮ್ಮ ಅಂತೂಪ. ಸೊ ಸಾಯಿ ಪರಿವಾರ ಪಂಡ ಸಾಯಿ ಪಂಡ ಅಮ್ಮ. ಸೊ ಮಾತರ್ಲಿನಿ ಅಮ್ಮನ ಜಕ್ಕೇಳು ಬತ್ತದು ದೀಪಾವಳಿನ ಬಾರಿ ಪೊರ್ಲುಡು ಆಚರಿಸೊಂದುಲ್ಲರು. ಫಸ್ಟ್ ಆಫ್ ಆಲ್ ಸಾಯಿ ಪರಿವಾರದ ಸರ್ವ ಸದಸ್ಯರಿಗಳ ತುಂಬ ಹೃದಯದ ಧನ್ಯವಾದ.
ಅಂಚನೆ ಎನ್ನ ಬಗ್ಗೆ ಒಂಜಿ ಸ್ಮಾಲ್ ಪನೋಡೊಂದಾಂಡ ಎನ್ನ ಫಸ್ಟ್ ಫಿಲ್ಮ್ ಯಾನ್ ಮಂದಿ ಕುಡ್ಲ ಕೆಫೆ ಐಟೆ ನವೀನ್ ಡಿ ಪಟೇಲ್ ಯಂಗ್ ವರ್ಷನ್ ಪಂಡ ಒಂಜಿ ಕಬಡ್ಡಿ ಪ್ಲೇಯರ್ ಅದು ಯಾನ್ ಪ್ಲೇ ಮಂದಿದ್ದೆ ಒಂಜಿ 75 ದಿನ ಪೋತುಂಡು ಪಿಕ್ಚರ್. ಸೆಕೆಂಡ್ ಯಾನ್ ಹೀರೋ ಅದು ಲಾಂಚ್ ಆತಿನಿ ಪುಂಡಿ ಪಣ ಒಂದು. ಸೊ ಅವಲ ಒಂಜಿ ಪಂಜುರ್ಲಿ ನನ್ನ ಕತೆ ಪಂಜುರ್ಲಿಗೆ ಪುಂಡಿ ಪಣ ಸಂದಾಯಿಸಿಂಡ ದಾದಾಪುಂಡು. ಸೊ ಮುಲ್ ಕಾಂತಾರದ ಎಕ್ಸಾಂಪಲ್ ಕೊನ್ನಾಗೆ ಎನ್ನ ಪಿಕ್ಚರ್ ಅವ್ರ ಪಾಂಡ್ ಇಟ್ಸ್ ಆರ್ಟ್ ಫಿಲ್ಮ್ ಆ್ಯಂಡ್ ಅವಾರ್ಡ್ಗೋಸ್ಕರ ಮಂತ್ನಿ ನೀ ದಾದ ನಿಕುಲ್ ಪಣಂಬೂರು ಅಂದಕ್ಕೇನೋರ ಅವು ಪುಂಡಿ ಪಣವು ಪಾಡ್ನ ಊರು ದುಂಬಗ ಪಣಂಬೂರು ಆತೀನಿ ಅಂಚದಲ್ತ ದೇವಸ್ಥಾನದ ಕತೆ ಬಕಲ್ತ ದೈವ ದೇವನ ಕಥೆನ ನಮ್ಮ ಪುಂಡಿ ಪಣವಡು ಪ್ರೆಸೆಂಟ್ ಬಂದಿದ್ದ ಆಲ್ಮೋಸ್ಟ್ 50 ದಿನ ಮುಟ್ಟ ಇತ್ತು ಫಿಲ್ಮ್. ಸೊ ನಿಕ್ಲೆಗೆ ಹೆಚ್ಚು ಯಾನ್ ಪರಿಚಯ ಉಪ್ಪನೆ ನಮ್ಮ ಟಿ ವಿ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಬೊಕ್ಕ ಡ್ಯಾನ್ಸ್ ವರೆಸ್ ಜಡ್ಜ್ ಅದು ಯಾನ್ ವರ್ಕ್ ಮಂತಂದಲೆ 3 years ದಿಂಚ. ಸೊ ಮಾತೆಲ್ಲ ತೂದು ಪರ್ ನಮ್ಮ ಟಿ ವಿಡ. ಸೊ ಸಾಯಿ ಪರಿವಾರ್ಗೆ ಎನ್ನ ಪರಿಚಯ ಪುರುಷೋತ್ತಮ್ ಕಲ್ಲಪ್ ಮೆರೆದು ಸರ್ ಆ್ಯಂಡ್ ಸೂರ್ಯ ಒಂದು ಎಂಕಲೊಟ್ಟಿಗೆ ಬೈದೆ ತಿರ್ಕುಟಂಜಿ ಜನಲ. ಸೊ ಚಾರ್ಧಾಮ್ ಯಾತ್ರೆಡು ಈ 2 ಜನ ಕೊಡ್ತಿನ ಸರ್ವೀಸ್ ಎಂಚಿತ್ತನ್ ಪಂಡ 120 ಜನ ಇತ್ತು ಎಂಕುಲ್ ಟ್ರಿಪ್ಪುಡು ಐ ಮೀನ್ ಇನ್ ಟೂರ್ ಆತ ಜನ ಎಂಕುಲ್ ಸ್ಯಾಟಿಸ್ಫೈಡ್. ಸೊ ಒಂಜಿ 2 ಜನ ಬರ್ತದೆ 120 ಜನ ನಾಕುಲ್ ಮ್ಯಾನೇಜ್ ಮಂದೆ. ಸೊ ಸಾಯಿ ಪರಿವಾರದ ಒಂಜಿ 2 ಜನಕ್ಕೆ ಆತ ತಾಕತ್ ಉಂಟು ಇನ್ನು ಈತ್ ಜನ ಉಲ್ಲ ನಿಕ್ಕುಲು. ಸೊ ಡೆಫಿನೆಟ್ಲಿ ಒಂಜಿ ದಿನ ಇಡೀ ಇಂಡಿಯಾ ತಿರ್ಗದು ಪನ್ಪುಂಡು ಸಾಯಿ ಪರಿವಾರ್ ಈಸ್ ರಾಕಿಂಗ್ ಅಂದ್ ಡೆಫಿನೆಟ್ಲಿ. ಆ್ಯಂಡ್ ಎಂಕ್ ಮಸ್ತ್ ಖುಷಿದಾದ ಪಂಡ ಇಡೆ ಬರ್ತದೆ ನಿಕುಲ್ ಪೂರೆಲ್ಲ ಒಮ್ಮತ ಮನಸ್ಸಿಡು ಮಾತೆಲ್ಲ ಒಟ್ಟಿಗೆ ಸೇರಿದೆ ಎಂಕ್ ಆಶೀರ್ವಾದ ಮಂದರೆ ತುಕ ಕಲಾ ಮಾತೆನ ನಿಕಲ ಆಶೀರ್ವಾದದೊಟ್ಟಿಗೆ ಒಂಜತ್ತು ದಿನ ಎಡ್ಡೆ ಮೂವಿ ಮಂತ್ರ ನಿಕಲ್ನೆದ್ದು ಬರ್ಪನ ಒಂಜಿ ಸುಯೋಗ ಬರಡು ಅಂಚೆನಿತ್ತನೆ ಕನ್ನಡ ಫಿಲ್ಮ್ದು ಒಂಜಿ ಪಾತ್ರಕಥೆ ಒಂದುಂಡು ನಿಕಲ ಆಶೀರ್ವಾದ ತುಂಬ ಪೋಪುನಕನ ಆವಡಂದು ಯಾನ್ ನಿಕಲ ಆಶೀರ್ವಾದನ ಬೇಡನೆ. ಅಂಚನೆ ದೀಪಾವಳಿ ಪರ್ಬ ನನಾತ್ ನಿಕಲ ಜೀವನಡೆ ನೆಮ್ಮದಿ ಸುಖ ಶಾಂತಿ ಸಮೃದ್ಧಿ ಅಂಚನೆ ಪ್ರತಿಯೊರಿಯಾಗ ಮಾನವೀಯತೆ ದೃಷ್ಟಿಡು ಜೀವನ ನಡಪನ ಒಂಜಿ ಒಮ್ಮತ ಭಾವನೆ ಕೊರಡಂದು ಅನ್ಕೇನೊಂದುಲೆ ಸರ್ವೇ ಜನ ಸುಖಿನವು ಅಂತ. ಧನ್ಯವಾದ. ಥ್ಯಾಂಕ್ ಯು. ನೊಟ್ಟಿಗೆ ಕಲ್ತು ನನ್ನ ಸ್ಕೂಲ್ ಮೇಟ್ ವಿನಯ್ ಕುಮಾರ್ ಗಟ್ಟಿ ಅಂದ್ ಮುಲ್ಪೊಲ್ಲರು ಆ್ಯಂಡ್ ಐ ಆಮ್ ಪ್ರೌಡ್ ಆಫ್ ಹಿಮ್ ದಟ್ ಪಂಡ ಇಂಚಿನ ಸೇವಾ ಸಂಸ್ಥೆಡು ಸೇರಿದಾರ್ಲ ವರ್ಕ್ ಮಂತದೆ ವಿನಯ್ ಫ್ಯೋದೇರ್ ಅಲ್ಪೊಲ್ಲೇರು ಆ್ಯಂಡ್ ಮುಲ್ಪ ಪ್ರಕಾಶ್ ಸಿಂಪೋನಿ ಬೊಕ್ಕ ಗುರು ಅಂದುಲ್ಲೇರು ಪೂರೆಲ್ಲ ನನ್ನ ಫ್ರೆಂಡ್ಸ್. ಸೊ ಮಾತೆಲ್ಲ ವರ್ಕ್ ಮಂತಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ಪ್ರಕಾಶ್ ಸಿಂಪೋನಿಲ ನೃತ್ಯ ಕಾರ್ಯಕ್ರಮ ಅರ್ಲ ಪ್ರಕಾಶ್ ನಮ್ಮ ಸಾಯಿ ಪರಿವಾರದ ಸೇವಕ ಇಂದಿಟ್ಟು ಪೂರ ಉಪ್ಪುನಾಗ್ಲು ಪೂರ ಸಾಯಿ ಪರಿವಾರದ ಸೇವಕ ನಗ್ಲೆ ಅಂಚಿನ ಪೂರ ವಿದ್ಯಾರ್ಥಿಗಳು ಉಪ್ಪುನಾಗ್ಲೆ ನಮ್ಮ ಚಾನಲ್ ದಕ್ಕಲ್ಲ ಚಾನಲ್ 2 ಹಬ್ಬಕ್ಕಾದ ಹೊಸಕರು ಚಾನಲ್ ದಕ್ಕಲ ನಮ್ಮೊಟ್ಟಿಗೆ ಮೆಂಬರ್ ನಗ್ಲೆ ಅಂಚನೆ ಹತ್ರ ಇಂಚಿತಿ ಸಾಯಿ ಪರಿವಾರದ ಕುಟುಂಬ ಮಿಲನದ ಕಾರ್ಯಕ್ರಮ ಎಂಕಲ ಧನಲಕ್ಷ್ಮಿ ಕೊಲ್ಲೇರು ಅರ ಪೂರ ಆರಂಭದ ಎಂಕ್ಲೊಟ್ಟಿಗೆ ಇತ್ತನಾರು ಆ 2 ಶುಭ ನುಡಿ ಕೊರಡು ಬಡೇನಂತ ಸಾಯಿ ಪರಿವಾರ ಪನ್ಪೆನ ಒಂಜಿ ಸಂಸ್ಥೆ ಆನಗ ಇಂಕ್ಲೆಗ್ ಏರೆಗ್ಲ ಕನೆ ಇಜ್ಜಣೆ ನಾನು ಪ್ರತಿ ಸಲ ಮೈಕ ಕೊರ್ನಾಗ ಪನ್ಪೆ 4-5 ವರ್ಷದ ತುಂಬ ಪ್ರವೀಣ್ ಅಣ್ಣೆಲ್ಲ ಎಂಕ್ಲೆನ ಪುರುಷೋತ್ತಮಣ್ಣೆಲ್ಲ ಎಂಕ್ಲೆ ಗೊರ ಪನ್ಪೇರು ಒಂದು ಪೊಂಜೋಲೆ ನೊಟ್ಟು ಮನ್ಪೊಡಕ್ಕ ನಮ್ಮ ಮಾತ ಒಂಜಿ ಶಿರಡಿಗೆ ಪೋಯಿನ್ ಆನಿದ ಅನುಭವನಿ ಆನ ದಾಯಿ ಪ್ರತಿ ಸಲ ರಿಪೀಟ್ ಮನ್ಪೆ ಪಣ್ಣು ನನಗ ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತುಪ್ಪು ಎಂಕ್ಲೆ ಶಿರಡಿಗೆ ಬಾರಿ ಪೊರ್ಲುಡಿ ಎತ್ಯ ಆಂಡ ಬನ್ನಗ ಎಂಕ್ಲೆನ ರೈಲ್ವೆ ಸ್ಟೇಷನ್ ಗತಿ ಎಂಚೆತ್ತಿನ ಪಣ್ಣಂದಾಂಡ ಆನಿ ತಿಕ್ಕಿನ ಆ ಒಂಜಿ ರೈಲ್ಡ್ ಎಂಕ್ಲು ಬತ್ತದಿಜ್ಜಿಂದಾಂಡ ಎಂಕ್ಲು ಬಡವಡು ಅರ್ಲೋಡಾಂಡು ಅತ್ತು ಓಲೋಲು ಜೋಕುಲು ಬಾಲೆಲು ಮಾತ ಸೇರ್ದು ಆ ರೈಲ್ವೆ ಸ್ಟೇಷನ್ 10-15 ದಿನ ಬಗಡಾಂಡು ಲಾಸ್ಟ್ದ ಟ್ರೈನ್ ವಿಪರೀತವಾಯಿನಂಚಿನ ಬರ್ಸದ ಆ ಹೊರಟು ಎಂಕ್ಲಪ್ಪಗ ಮಾತ ಎನ್ನಿದ್ದೀನಿ ಸಾಯಿಬಾಬನ್ ಅಂಚಿನ ಎಂಕ್ಲ ಮಾತ ನಮ್ಮ ಸ್ಥಳ ಸಾನ್ನಿಧ್ಯದ ದೈವ ದೇವರಿನ ಬಂದುಲೆ ದಯಪಂಡ ಇನಿ ವಿಶೇಷವಾದ ಪ್ರವೀಣಣ್ಣೆ ಎಂಕ್ಲನ ಮಾತ ಸರ್ವಾಂತರಯಾಮಿ ದಯಪಂಡಂದಾಂಡ ಎಂಕ್ಲ ಮಾತ ನಿರೂಪಕಿರಣ ತಂಡ ಈ ಸಾಯಿ ಪರಿವಾರ ಹೊರಡು ಅಂದಾಂಡ ಸೋಷಿಯಲ್ ಮೀಡಿಯಾಲ ಬಾರಿ ಮಲ್ಲ ಒಂಜಿ ಕಾರಣ ಆದುಪ್ಪು ಪ್ರತಿದಿನ ಪ್ರತಿ ಒಂಜಿ ಸೇವಕಿರ ಮನ್ಪುನಂಚಿನ ಬೇಲೆ ಆವಡು ಅಕ್ಲ ಪುಟ್ಟು ಪರ್ಪ ಆವಡು ಅಕ್ಲ ಎಡ್ಡೆಪ್ಪ ಆವಡು ನೇನು ಮಾತೆಲ್ಲ ಅಕ್ಲ ಒಂಜಿ ಮಂತದ ಐನು ಕೊರ್ಪಿನಂಚಿನ ಮದಿಪು ಏರಿಗೆ ಪಂಡಂದಾಂಡ ಎಂಕ್ಲ ಪ್ರವೀಣಣ್ಣಗ ಅಂಚಿನ ಎಂಕ್ಲ ಕೂಟದಕ್ಲಿಗೆ ಬಂದುಳೆ ಈ 2 ಕಂಬೋಲಿನ ಸಾಯಿ ಪರಿವಾರ ಇಜ್ಜಿಂದಾಂಡ ಎಂಕ್ಲಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬರಲೆಜ್ಜಿ ಅತನ ಸಮಾಜ ಪರ ಇಂಚಿನ ಬೇತೆ ಬೇತೆ ಚಟುವಟಿಕೆ ಮನ್ಪೆರ ಸಾಧ್ಯಲೆಜ್ಜಿ ಪನೊಂದು ಸಾಯಿ ಪರಿವಾರ ಒವೇ ಒಂಜಿ ರಾಜಕೀಯವಾಯಿನತ್ತು ಅತನ ಒವೇ ಒಂಜಿ ಧಾರ್ಮಿಕ ಆಯಿನತ್ತು ಮಾತ ನಮ್ಮ ಹಿಂದುತ್ವದ ಒಟ್ಟುಗೂ ನಮ್ಮ ಪರಿವಾರದ ಒಟ್ಟುಗೂ ಸಮಾಜಮುಖಿ ಕೆಲಸ ಮಲ್ಪೆರ ಪಿದಾಡ್ನ ಎಂಗ್ಲ ಕವಿತಕ್ಕ ಬಾರಿ ಪೊರ್ಲುಡು ದೀಪಾವಳಿದ ಮದಿಪು ಕೊರಿಯರು
ದುಮ್ಮದ ಪಿರಾಕದ ಕಾಲಡು 4 ದಿನ ದೀಪಾವಳಿ ಎತ್ತು ಮುರನಿದ ದೀಪಾವಳಿ ಸುರುಂದಾಣೆ ಎಂಗಳ ಮೀನಾಕ್ಷಮ್ಮ ಗೊತ್ತುಂಡು ಬರ್ಪಿನ ಪುಣ್ಣಮೆ ದೊಟ್ಟಗು ಆಯ್ತೊಂದು ಇಲ್ಲಿ ಹೆಸಲನ್ನು ನಿಖಲ್ ಎದುರುಡು ದೀಪನ ದೀಪಾವಳಿ ಶುರುವಾಪನ ದುಂಬುದ ದಿನ ನಮ್ಮ ಚೊಂಬುದ ಮಂಡೆಡು ನೀರಿನ ಜಿಂಜಾದ ಪುಲ್ಯ ಕಾಂಡೆ ಐಕ್ ತೂ ಸೂಪ್ ಒತ್ತಾದ ದಾಯಿ ಚೊಂಬುದ ಮಂಡೆಡು ನೀರು ದಿಂಜಾವೇರಿಂದ ಪಣ್ಣಂದಾಂಡ ಆ ಚೊಂಬುಡುಪ್ಪುನಂಚಿನ ಲೋಹದ ಗುಣ ಮನುಷ್ಯನ ದೇಹಡುಪ್ಪುನ ಒಂಜಾತ್ ಬ್ಯಾಕ್ಟೀರಿಯಾಸ್ ಉಪ್ಪು ಅತನ ಬೇತೆ ಬೇತೆ ಕಶ್ಮಲನ್ನು ಕೊನಪುನಂಚಿನ ಇತ್ತೆಲ್ಲ ಕೆಲವು ಎಂಗಳ ಪ್ರವೀಣನ ನಕ್ಲಂಚಿನಕ್ಲು ಮಂತೊಂದು ಪೇರು ರಾತ್ರಿಡು ತಾಮ್ರದ ಚೊಂಬುಡು ನಿಗಳು ಕಂಚಿದ ಚೊಂಬುಡು ನೀರು ಪಾಡ್ದು ಕಾಂಡೆ ಪರಿಹಾರಂದಾಂಡ ಬಾಡಿ ಇಡ್ತೇನೆ ಇತ್ತೆ ಮಾತ್ರ ಆ್ಯಂಟಿಬಯೋಟಿಕ್ಸ್ ಶುರು ಆತನೆ ಬೇತೆ ಬೇತೆ ರೀತಿದ ಅಂಡ್ ಅವು ಬೆಸ್ಟ್ ಚಿನ್ನ ಆಯುರ್ವೇದಿಕ್ ಮೆಡಿಸಿನ್ ಎಂದು ಪನ್ಪೇರು ಬಂದುಳೆ ಐದು ಪಕ್ಕ ದಾಯಿ ವರ್ಷಗೊರ ನಮ್ಮ ಎಣ್ಣೆ ಪೂಜಿದ ಮೀಯೋಡು ಪಂಡಂದಾಂಡ ಚಳಿಕಾಲದ ಈ ಚಳಿತ ಒಂಜಿ ಪರ್ವದ ಕಾಲಡು ನಮ್ಮ ಮಾತೆರ್ಲಲ್ಲ ದುಂಬುದ ಕಾಲೆಂಚೆತ್ತನ ಪಂಡಂದಾಂಡ ನಮ್ಮ ಹಿರಿಯಕ್ಕಲು ಬೆಣ್ಣಿ ಬೆನ್ಪುನಂಚಿನ ಪುರ್ತುಡು ಅಕ್ಲೆನ ಮೇಯ್ಕೈನ ತೂವನಂಚಿನ ಪುರ್ಸೋತಿಜ್ಜಂಡು ಚಳಿಗಾಲ ಬನ್ನಗ ಆ ಒಂಜಿ ಎಣ್ಣೆ ಪೂಜಿದು ನಮ್ಮ ಮೇಯ್ಕ್ ಒಂಜಿ ಮೃದುತ್ವನ ಕೊರ್ಪುನ ನುಣುಪುನ ಕೊರ್ಪುನ ಅಂಚೆನೆ ಆ ಒಂಜಿ ಸಾಫ್ಟ್ ಕ್ರಿಯೇಷನ್ ಮನ್ಪುನಂಚಿನ ಕ್ರಿಯೆ ಈ ಒಂಜಿ ತಾರದೆನ್ನೆಡ ಆಪಿನವು ಐದು ಬೊಕ್ಕ ನಮ್ಮ ತಿನ್ಪುನಂಚಿನ ದೋಸೆ ಬಜಿಲು ಮಾತ ಪುನು ಮಾತ ಕೃಷಿ ಪರಂಪರೆ ನರಕಾಸುರನ ವಧೆ ಶ್ರೀಕೃಷ್ಣ ಪರಮಾತ್ಮೆ ನಮ್ಮ ದಕ್ಷಿಣೋಡು ಬೇತೆ ಬೇತೆ ಕಥೆಕುಲುಂಡು ಅಯೋಧ್ಯೆಡು ಶ್ರೀರಾಮಚಂದ್ರನ ಆ ದೀಪೋತ್ಸವಲ್ಲ ದೀಪಾವಳಿ ಪನ್ಪ ನಮ್ಮ ದಕ್ಷಿಣ ಭಾರತಡೆಂಚೊಂಡು ಪಂಡಂದಾಂಡ ನರಕಾಸುರ ಪನ್ಪನ ರಕ್ಕಸೆ ಒಂಜಿ ಬಾರಿ ಒಂಜಿ ಪೊಣ್ಣು ಚೋಕ್ಲೆಗೆ ಬಾರಿ ಉಪದ್ರ ಕೊರೊಂದಿತ್ತೆ ಲಾಸ್ಟ್ ಗಾನಗ ಮಾತೃಭೂಮಿಗೆ ನಮ್ಮ ಅಪ್ಪೆಗೆ ನಮ್ಮ ಅಧಿದೇವತೆ ಅಪ್ಪೆಗಳು ಉಪದ್ರ ಕೊರ್ಪನಂಚಿನ ಸಂದರ್ಭಡು ಮಾತ ದೇವಾದಿ ದೇವತೆಯಲು ಪ್ರಾರ್ಥನೆ ಮಲ್ಪೆರಿಗೆ ಮೇ ನನ್ನ ಭೂಮಿಡಿತ್ತಂಡ ಬಾರಿ ಬಂಗಾಪುಂಡು ಪನ್ಪನ ಸಂದರ್ಭಡು ಆಯನ ವಧೆ ಮನ್ಪೆರೆಗೋಸ್ಕರ ಶ್ರೀಕೃಷ್ಣ ಪರಮಾತ್ಮೆ ನರಕಾಸುರನ ವಧೆ ಮನ್ಪುನಗ ಆಯ ಒಂಜಿ ಅರಡ ವರಕೇನುವೆಗೆ ಏನನ್ನು ವರ್ಷೋಡರಾಂಡಲ ನೆಲಪು ಮನ್ಪೋಡು ಪನ್ಪನ ನೇಕ್ ನರಕ ಚತುರ್ದಶಿದ ಮೂಲಕ ಇನಿ ನಮ್ಮ ಮೀಪಿನ ಪರ್ಬನು ಮಂತೊಂದುಲ್ಲ ಐದು ಪಕ್ಕ ಧನಲಕ್ಷ್ಮಿ ಪೂಜೆ ಎನ್ನ ಪೂಜೆ ಬುಧರ ಮಾತ್ರ ಎನ್ನ ಅಪ್ಪಮ್ಮೆ ಮಾರಿ ಗಟ್ಟಿಡಿದಿದ್ದೇರು ಧನ ಉಂಡು ಧನ ಇತ್ತುಂಡ ಇಜ್ಜ ಗೊತ್ತಿಜ್ಜಿ ಆ ಧನಲಕ್ಷ್ಮಿ ಪೂಜೆ ಇಲ್ಲ ಅಮಾವಾಸ್ಯದ ಪರ್ವಕಾಲಡು ದಾಯ ಮಲ್ಪೇರು ಪಂಡಂದಾಂಡ ಆ ಅಪ್ಪೆ ಅಮಾವಾಸ್ಯೆಗೆ ಬತ್ತ ನಮ್ಮ ಇಲ್ಲಡು ಕುಲ್ಯಾಲಂದಾಂಡ ಲಕ್ಕೆರವಲ್ಲಿ ಎಕಡೆ ಪುರುಷಣ್ಣೆಲ್ಲ ಪ್ರವೀಣೆಲ್ಲ ಅಪ್ಪೆನ ಬಾರಿ ಪೊರ್ಲದ ನಿಖಲ್ ಸರಿಕಟ್ಟು ತುಯ್ಯರಿಂದಾಂಡ ಅಪ್ಪೆನೇ ಬತ್ತದಾಯ್ತು ಓಲೈಕೆ ಆತಲೆಂದು ತೋಜುಂಡು ಪ್ರವೀಣಣ್ಣ ಐಟು ಬಂಗಾರ ಪಾಡಂದಾಂಡ ಎಂಕಲ್ ಶಾಲಿನಕ್ಕ ಪ್ರಮಿಳಕ್ಕ ಮಾತಲ್ಲ ಪೋನಗ ಪತ್ತೊಂದು ಪೋಪ ಎಂಕಲ್ ಕೊರಿಯರಿಂದಾಂಡ ಸಾಯಿ ಪರಿವಾರದ ಎಂಕಲ್ ಅಕ್ಕ ಲಕ್ಷ್ಮೀ ಪೂಜೆ ಹಿಡಿದು ಬೊಕ್ಕ ಬಲಿಪಾಡ್ಯಮಿ ಎಕಡೆ ಪಂಡಿಲಕ್ಕನೆ ಪ್ರಗತಿಪರ ರಡ್ ನಮ್ಮ ಕೃಷಿಕಿರಿ ಹಿರಿಯರುಲ್ಲೇರು ಓಲು ಮಾತ ಕಂಡ ಉಂಡ ಅಲ್ಪ ಮಾತ ಆ ಕಂಡದ ಕಡೆಟ್ ನಿನೆಟ್ ದೊಂದಿನ ಪೊತ್ತಾದ ಆ ಒಂಜಿ ಬಲಿಪಾಡ್ಯಮದ ಉತ್ಸವದ ಒಟ್ಟುಗು ಇಂಚ 4 ದಿನ ಹೊಡೆದು ಪುಣ್ಣಮೆ ಮುಟ್ಟಲೆ ಈ ದೀಪಾವಳಿ ಪರ್ವ ಆ ಒಂದು ಪುಂಡು ಸಾಯಿ ಪರಿವಾರ ಬಾರಿ ಪೊರ್ಲುಡು ಪ್ರತಿ ವರ್ಷ ಐತೆ 2ನೇ ವರ್ಷ ಮಂತೊಂದುಂಡು ಅಂಡ್ ಈ ಸಲ ಬನ್ನಗನೆ ನಮ್ಮ ಗಟ್ಟ ಬಂಡು ಒಂಜಿ ಫೋಟೋ ದೆಪ್ಪು ಮಾರೆಯ ದಯಪನೆಗೆ ಯಾನಿ ಕುತ್ತಾರದ ಮಣ್ಣಿಗೆ ಬತ್ತದ ತೆಗೀತು ಎಂಗ್ಲೊಂದು 20 ವರ್ಷ ಅಂಡು ಸ್ವಲ್ಪ ತೋರ್ಮಡು ಮದಿಮೆ ಅದು ಬತ್ತಿನಾಲ್ ಅಲ್ಪ ಎಂಗ್ಲ ಶರೀಫ್ ಅಣ್ಣೆ ದಿಕ್ಕೇರು ಬನ್ನಗ ಯಾಪಣ್ಣಿ ಎನ್ನನೇ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಎನ್ನನೇ ಪಂಚಾಯತ್ ದುನಿಕ್ಲಿ ಏಪಸುರು ಮಂತರಕ್ಕೆ 4 ವರ್ಷ ಅಂದು ಅಂಚಾದಪ್ಪನಗ ಸಾಯಿ ಪರಿವಾರ ಅಂತರಾಳಗುಲ ಪೊಗ್ಗುಂಡು ಈ ಒಂಜಿ ಅಜ್ಜನ ಸಾನ್ನಿಧ್ಯದ ಕುತ್ತಾರದ ಕ್ಷೇತ್ರಡು ಬಾರಿ ಪೊರ್ಲುಡು ಮಾತ ಒತ್ತಡೊಡ್ದು ಕರಿನ 4 ದಿನ ಹೊಡ್ದಿನ ಚೆಂಕಲ ಒತ್ತಡ ಬರಡ ಪೊಡ್ಚ ಪುರ್ಸಣ್ಣಗ ಮೆಸೇಜ್ ಬಂದಂತೆ ಒಕ್ಕ ಪಂಡ ಪೋಯಿ ಎನ್ನ ಪರಿವಾರದ ಕಾರ್ಯಕ್ರಮಗ ಪೋಜಿ ನಾಪುಜಿಂದ ಬಾರಿ ತನು ಕೊರ್ಪಿನ ಈ ಒಂಜಿ ನೆಲೆಟ್ಟು ಬಾರಿ ಪೊರ್ಲದ ಕಾರ್ಯಕ್ರಮನ ಅಟ್ಟಣೆ ಮಂತದರು ಈ ಸಾಯಿ ಪರಿವಾರದ ಪ್ರತಿ ಒಂಜಿ ಸೇವಕಿರ್ಲ ನನ್ನ ದುಂಬುದ ದಿನ ಎಂಕ್ಲನ ಜಕ್ಕ ಚವನಿಯನ್ನ ಮೆಗ್ಗೆ ಪಂಡಿ ಲಕನೆ ರಾಷ್ಟ್ರ ಮಟ್ಟೋಡು ಸಾಯಿ ಪರಿವಾರ ಇತ್ತೇನೆ ಮಿಂಚಿದುಂಡು ಯಾನು ಒಂತೆ ರಾಜಕೀಯ ಕ್ಷೇತ್ರ ಉಡುಪು ನೆರೆದಾದ್ರ ಎನ್ನ ರಾಜ್ಯಾಧ್ಯಕ್ಷರ್ಲ ಇಂಚಿಪ್ಪ ಎನ್ನ ಸ್ಟೇಟಸ್ ಒದಗೇನು ಏನಿದು ನಿಮ್ಮದು ಸಾಯಿ ಪರಿವಾರ ಹೊಸತ್ತು ಐ ಕ್ಯಾಂಪಣ್ಣ ನನಗ ಕುಟ್ಲಾಗ ಬನ್ನಗಿರ ನಾನು ಖಂಡಿತ ಲೊತ್ತೊಂದು ಪೋಪೆ ಅಕ್ಕ ಬಣ್ಣದು ಅಂಚ ವಿನೂತನವಾದ ಮಂತಿನಂಚಿನ ಎಂಕಲ ದಾಲ ಕೆಲಸ ಇಜ್ಜಿ ಪ್ರವೀಣಣ್ಣೆ ಪಲ್ಲಕನೆ ಮಾತಾ ಮನ್ಪುನಿ ಪರಿವಾರದ ಎಂಕಲ ಸೇವಕಿಯರು ಎಂಕ್ಲಿಂಚಿನ ಕಾರ್ಯಕ್ರಮಕ್ಕೆ ಸೇರನ್ನುವ ಮಲಮಲ್ಲ ದಾನಿನಕಲ ನನಾತ್ ಕೊಡುಗೈ ದಾನ ಒಪ್ಪಡು ಸಾಯಿ ಪರಿವಾರಗ ಕೊರ್ನ ₹1 ಇಲ್ಲ ಹಾಳ ಅಪ್ಪುಜಿ ಯಾನು ದಾಯ ಪಣ್ಣಿನಿ ಪಣ್ಣಂದಾಂಡ ಒಂಜಿ ಮೆಂಬರ್ಶಿಪ್ ಮಂತಿನೇ ಇಲ್ಲ ಯಾನೊಂಚೂರು ಒಬ್ಸರ್ವೇಷನ್ ಮಂತ ಒಂದುಪ್ಪೆ ಆ ಮೆಂಬರ್ಶಿಪ್ ಮಂತಿನೇ ಇಲ್ಲ ಅಪ್ ಟು ಡೇಟ್ ಅದು ಶಾಲೆ ಇಂಚ ಕ್ವಶನ್ ಪೇಪರ್ಗೆ ಆನ್ಸರ್ ಕೊರ್ಪೇರ ಐನು ಅಪ್ ಟು ಡೇಟ್ ಮಂತ ಒಂದು ಪೋಯಿ 2 ಜನ ಅಲ್ಲ ಮಕ್ಳಿಗೆ ಏಪ ಸಮಯ ಒಪ್ಪುಂಡು ಒಂದು ಎಂಕು ಗೊತ್ತಿಜ್ಜಿ ಬಟ್ ಒಂಜೊಂಜಿ ರೂಪಾಯಿ ಇಲ್ಲ ಅವು ಸಮಾಜಕ್ಕೆ ಸಂದಾಯ ತಾಪುಂಡು ಸೇವೆಗೆ ಸಂದಾಯ ತಾಪುಂಡು ಪನೊಂದು ನಿಖಲ ಮಾತ ಪ್ರೀತಿ ಇಂಚನೆ ಒಪ್ಪಡು ನನಾತ್ ಸಾಯಿ ಪರಿವಾರದ
ಸೇವಕರನೊಟ್ಟಿಗೆ ಪುರುಷಣ್ಣ ನಾನಾ ತಿಂಗಳ ತೀರ್ಥಯಾತ್ರೆಗೆ ಎಂಕಲ್ಲ ಉಲ್ಲ ಸಮಯ ಸಂದರ್ಭ ದೂದು ಒಂಜಿ ಮಲ್ಲ ಮಟ್ಟದ ನನೊಂಜಿ ಯಾತ್ರದ ನಮ್ಮೊಂಜಿ ವಿಚಾರ ಎಲ್ಲ ದೊತ್ತೋನಿಗ ಪನೊಂದು ಮತ್ತರ್ ಮಾಡಿತ್ತಿನ ಮಾತೆರೆಗ್ಲ ಸೋಲೋಯ್ತದ್ದು ಸೊಲ್ಮೆ ಸಂದಾಯತ ಮಲ್ತೊಂದುಲ್ಲೆ ನನೋರ ದೀಪಾವಳಿ ಪರ್ವದ ಅಂಚನೆ ತುಳಸಿ ಪರ್ವದ ಎಡ್ಡೆಪ್ಪುದೊಟ್ಟಿಗೂ ನಿಖಲ ಕುಟುಂಬ ಸಂಸಾರ ಸಮಾಜ ಎಡ್ಡೆ ಅವಡು ಸರ್ವೇಚನ ಸುಖಿನೋ ಭವಂತು. ಸಾಯಿ ಪರಿವಾರದ ಮೂಲ ವಿಷಯ ತೆರಿನಾರು ವರ್ಷ ಕೂಡ ಈ ಒಂಜಿ ನಮನ ದುಂಬು ಮಾತ ವಿಷಯ ಎಲ್ಲ ಅದಲಂಶ ಗಟ್ಟಿ ಎದಿಯರು ಅರ್ನ ಮಾರ್ಗದರ್ಶನನಾಥ ಸಾಯಿ ಪರಿವಾರ ಸಂಸ್ಥೆಗೆ ಉಪ್ಪಾಡು ಪರಪರಾಚನ ಆಶಯವನ್ನು ವ್ಯಕ್ತಪಡಿಸೊಂದು ಪೊಂಜನಕ್ಲೆಗೆ ಆಂಜನಕ್ಲೆಗೆ ಒಂಜಿ ಸಾಂಸ್ಕೃತಿಕ ಮುಗಿಲ ಅಕ್ಕನೆ ಅವಳು ಗಾರ್ಡನ್ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಉಂಡು ಒನಸಗು ದುಂಬು ಅಂಚನೆ ಹತ್ರ ಮಾತೆರ್ ಲೈಕ್ ತಯಾರಾವಡು ಜೋಕ್ಲೆಗ್ಲ ಬೇತೆ ಸ್ಪರ್ಧೆ ಅಲ್ಪ ಮಲ್ಪೆರುಂಡು ಬೊಕ ಮೂಲು ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡತೊಂದೆಪ್ಪುಂಡು ಈ ಸಂದರ್ಭಡು ಹರೀಶ್ ಕಾಮತ್ರ ಎಂಕುಲೇಪಲ ಪರದೆ ಪಿರೋಡು ಎಂಕುಲು ಎದುರುಂತು ಜಾವಲ್ಲ ಎಂಕುಲು ಎಂಚಿನೈತಿರಲ್ಲ ಓಲ್ಪ ಬಳಸಿರತ್ತೆ ಕ್ಯಾಟ್ರಿಂಗ್ದ ಅವಳುಂತು ನನಗೆ ಕಾರ್ಯಕ್ರಮ ಅವಂದೇ ಒಪ್ಪುಂಡು ಎಂಕುಲು ಪಿರೋಡು ಅಂತ ಒಂದು ಬತ್ತಿನ ಸುಧಾರ್ಪುನ ಕೆಲಸ ಆಂಡ ಒಂಜಿ ಸಾಯಿಬಾಬನ ನೆನಪು ಬರ್ಪು ನಿಕ್ಕಲು ಮಲ್ಪನ ಬೇಲಿ ನಾನು ಎಪ್ಪಲ ಫೇಸ್ಬುಕ್ ಹುಡುತು ಒಂದಿಪ್ಪ ಎಡ್ಡೆ ಕೆಲಸ ಮಾಡ್ತಂದಿಲ್ಲ ನಾನು ದೇವರು ನನಾತ್ ನಿಟ್ಟಿನಿಡ್ದು ಎಡ್ಡೆ ಕೆಲಸ ಮಲ್ಪವಳು ಬೊಕ್ಕ ರಾಷ್ಟ್ರ ಪ್ರಶಸ್ತಿ ತಿಕ್ಕೊಂಡು ನಮ್ಮ ಊರು ರಾಷ್ಟ್ರ ಪ್ರಶಸ್ತಿ ಕಣೋಡು ಯಾರಲ್ಲ ನಿಕ್ಕಲೊಟ್ಟಿಗುಳ್ಳ ಎಂಕ್ಲಿಗೆ ಬಂದ ನಮ್ಮ ಲಿಮಿಟ್ಸ್ ಒಂಚೂರು ಮಲ್ಲ ಯಾಕಂದ್ರೆ ಪಂಡರತ್ತ 5 ಜನ 6 ಜನ ಎಂಕಲ್ನ ಜಾಯಿಂಟ್ ಫ್ಯಾಮಿಲಿ ಒಂಜೇ ಇಲ್ಲ ಅಡುಪು ಒಂಜೇ ಕಿಚನ್ ಎಂಕಲ್ ಒಂಜೇ ಆಟಿಲ್ಲ ಎಂಕಲ್ ಒಟ್ಟಿಗೆ ಒಪ್ಪುಂಡು ಪೋರಿಲ್ಲ ಆಡ ಎಂಕಲ್ ಓಲ್ಲ ಇಂಚಿನ ಮಲ್ಪನಾಗ 6 ಜನ ಸಮಪಾಲು ಪಾಡುವ ಎಂಕಲ್ ಓಲ್ ಖರ್ಚು ಮಲ್ಪನಾಗಲ್ಲ 6 ಜನ ಒಟ್ಟು ಪಾಡುವ ಈ ಕೋವಿಡ್ದ ಟೈಮ್ ಪಂಡರತ್ತೆ ಕೋವಿಡ್ದ ಟೈಮ್ ನೋಡಿ ಎಂಕಲು ಮಸ್ತ್ ಕಿಟ್ ಪಟ್ಟದ ಎಂಕಲ್ ಫೋಟೋ ತೆಯ್ಚ ಮಾತ್ರ ಎಂಕಲ್ ಫೋಟೋ ತೆಯ್ಚ ಅಂಡ ಎಂಕಲ್ ಕೊಡ್ತಾ ಎಂಕಲ್ನ ಬೆನ್ಪಿನಗಲ ಇಲ್ಲ ಬಾಕಿಲ್ ಕೊಂಡು ಮುಟ್ಟದ ಎಂಕಲ್ನ ಹೋಟೆಲ್ ಸಂಸ್ಥೆ ಅದು ಬಂದಾಂಡಾಗ 5 ತಿಂಗಳು ದಾದ ಮಲ್ಪು ಬೇಲ್ದಕ್ಕಲು ದಾದ ಅಗಲಿಗೆ ಇಲ್ಲ ಬಾಕಿಲ್ ಕೊಂಡು ಕೊಡ್ತಾರೆ ಕಾರಣ ದೇವರಿಗೆ ನಮ್ಗೆ ಕೊಡ್ತೀರಿ ನಷ್ಟ ಅಲ್ಲ ಆತಂದ್ರೆ ಲಾಭ ಅಲ್ಲ ಆರು ಕೊರ್ನೇನು ಸಮಾಜಕ್ಕೆ ಅಂತ ಕೊಡ್ತಾರೆ ಪೂರ ನಮಕತ್ತು ಒಂತೆ ನಮಕ್ ಬಾಕಿದ ಸಮಾಜ ಅವು ಇಂಕುಲು 6 ಜನ ಅಲ್ಲ ಒಂಜೇ ಲೆಕ್ಕವಲ್ಲ ದೇವ್ರದ್ದು ಇಟ್ಟು ಎನ್ನಡ್ದು ಎನ್ನ ಮೆಗ್ಗೆ ದುಂಬೊಪ್ಪೆ ಆಯಡ್ದು ಆಯಡ ಮೆಗ್ಗೆ ದುಂಬೊಪ್ಪೆ ಅಂಡ ಒರಿಯೆ ದುಂಬೆ ಒಪ್ಪೇರು ಅಂಡ ಸಭಾ ಕಾರ್ಯಕ್ರಮ ಮಾಡಿ ಮೈಕ್ ಬತ್ತಿ ನಿಂದು ಸೆಕೆಂಡ್ ಟೈಮ್ ಅದು ಯಾರು ಪೋಪು ಜೋಡಿಲ್ಲ ಮೇರ್ ಇನ್ಸ್ಪಿರೇಷನ್ ಮೇರ್ ಬಾರಿ ಬತ್ತೀರಿ 6 ಎಡ್ಡೆ ಬತ್ತೀರಿ 6 ತುಳು ಬರ್ಪುಜಿ ಬಂಡರೆ ಸೋಕುದ ಬತ್ತೀರಿ ಅಪ್ಪ ಇಂಗ್ಲೀಷ್ ಮಂಗೆ ಮಾಡ್ತೀರಿ ತುಳು ಬರ್ಪುಜಿ ಬಂಡೇರಿ ಸೋಕು ತುಳು ಬತ್ತೀರಿ ಅತಿ ಲಾಯ್ಕ್ ಕಾರ್ಯಕ್ರಮ ದೇವರ ಮಾತ್ರೆಗಳು ಎಡ್ಡೆ ಮಲ್ಪಾಡಿ ದೀಪಾವಳಿಗೆ ಎಂಕ್ಲಿಗೆ ಪಾತ್ರೆ ಗೊತ್ತು ಜನಲ್ಲ ದೇವರು ಎಂಕ್ಲೆಡ್ದು ನನಾತ್ ನಿಕ್ಲೊಟ್ಟಿಗೆ ಸೇರ್ದು ದೇವರ ಅನುಗ್ರಹ ಕೊರುಡು ಹೆಚ್ಚಿನ ಕೊರುಡು ಅಂದ್ರೆ ದೇವರ ಕೈಟ್ ಕೊರ್ದಾವಡತಿ ದೇವರ ಕೈಟ್ ಕೊರುಡು ಅಪ್ಪ ಪೂರ ನಿಕ್ಕಲ ಆಶೀರ್ವಾದ ನಮ್ಮೊಟ್ಟಿಗೆ ಇತ್ತಿಂದಾಂಡ ನಮ್ಮಡ ದೇವರು ಮಲ್ಪವಳು ಅವೇ ಅನ್ನಟ್ಟು ದೇವಣ್ಣ ದೇವ್ರ ಮಾತ್ರ ಬೇಡ ಪಾತ್ರೆ ಬಾರಿ ಶೋಕ ಬಾತೀರಿ ಅಪ್ಪಣ್ಣ ಒಂಜಿ ಸ್ಟೇಜ್ದ ನಮ್ಮ ಸಾಯಿ ಪರ್ವದ ಮಹಿಮೆ ಅಂತ ಬರೋದು ದಯಮಾಡ ಅಚ್ಚಿತ್ತಿ ಶಕ್ತಿ ದಿಂಜಿನ ಜನ ಸಂಸ್ಥೆ ಇಲ್ಲೆಲ್ಲಟ್ ಇನಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ದಂಪತಿಗಳು ಉದ್ಘಾಟಕರ ಅಲ್ಲ ಅಕಲ್ನ ಪಾತೇರು ಜನಲ ಅಕಲ್ ಕೊರ್ಪುರಂಚನ ಮನಸ್ಸದ ಆಶೀರ್ವಾದ ಎಂಕಲಿಲ್ಲ ಪೋನಾಕಲ್ಲ ಅಕಲ್ ಕೊರ್ಪುರಂಚನ ಆಶೀರ್ವಾದನೇ ಎಂಕಲಿಗೆ ಈ ಸಂಸ್ಥೆಗೆ ಎಂಕಲ ಜವನಿಗೆ ಪ್ರೇರಕ ಶಕ್ತಿಯಿಂದ ಪಡ್ಯಾರ ಬಾರಿ ಖುಷಿ ಆಗ್ಬೋದು ಐಚಿತ್ತಿ ಒಂಜಿ ಮೀನಾಕ್ಷಿ ಅಕ್ಕ ಆದಪ್ಪು ಸೀತಾರಾಮ್ ಶೆಟ್ರ ಆದಪ್ಪು ಅಕಲ್ನ ಒಂಜಿ ಪಿಲಾರ್ ಮೇಗಿನ ಮನೆ ಮಲ್ಪನಂಚನ ಮಾರಿಮಲ್ಲ ಇಲ್ಲು ದೈವಸ್ಥಾನ ಇತ್ತನ ಧರ್ಮ ಚಾವಡಿ ಇತ್ತನಂಚನ ಇಲ್ಲು ಆ ಒಂಜಿ ಇಲ್ಲಾಗ ಪೊಗ್ಗುನ ಕಣ್ಣ ನಮಕ್ ಒಂಜಿ ಮೇ ಇರ್ಮನೆ ಆಪನಂಚನ ಅಲ್ಪ ಏಪಲ ನಮಕ್ ಒಂಜಿ ಪುಂಡಿ ನುಪ್ಪು ಏಪಲ ತಾತ್ವರ ಬೈಜಿ ಬತ್ತಿಚ್ಚಿ ಏತು ಏರು ಪೊಂಡ್ಲಕ್ಲಿಗೆ ನುಪ್ಪುನು ಕೊರ್ಪುನಂಚನ ಮಾರಿಮಲ್ಲ ಒಂಜಿ ಇಲ್ಲು ಅಂಚಿತ್ತಿ ಹಿರಿಯಕಲ್ನ ಆಶೀರ್ವಾದಡು ಈ ಒಂಜಿ ಸಾಯಿ ಪರಿವಾರದ ಕುಟುಂಬ ಮಿಲನ ಉದ್ದೀಪನಾಥಂಡು ಬಾರಿ ಪೊರ್ಲುಡೆ ಅಕ್ಲ ಮನಸಾರೆ ಆಶೀರ್ವಾದ ಉಪ್ಪಾಡು ಪಡಂದು ಈ ಕಾರ್ಯಕ್ರಮ ಸಂಗೀತ ಕಾರ್ಯಕ್ರಮವನ್ನು ಕೊರನಂಚಿನ ಜಗದೀಶ್ ಆಚಾರ್ಯ ಮುಕ್ತ ಜಗದೀಶ್ ಜಂಪತಿ ನಗಲ್ ಬತ್ತಿಗಳು ಕೊರಪು ನೆನಪಿನ ಕಾಣಿಕೆ ಸಂಗೀತ ಕಾರ್ಯಕ್ರಮ ತುಂಬ ಉಂಡು ಅಲ್ಲ ಈ ವೇದಿಕೆಯಲ್ಲಿ ಅಕ್ಲೆಗೆ ನೆನಪದ ಕಾಣಿಕೆ ಕೊರಪುನಂಚಿನ ಕಾರ್ಯಕ್ರಮವನ್ನು ದೀತ ದೇವಂತದ್ದು ಗಾಯಕ ದಂಪತಿ ಅಂಚನೆ ಶ್ರೀನಿಧಿ ಬೀಟ್ಸ್ದ
ಅವಲಕ್ಕನೆ ಬಾರಿ ಶೋಕಡೆ ನಮಗೆ ದೀಪಾಲಕ್ಕೆ ರಂಗೋಲಿದ ವ್ಯವಸ್ಥೆ ಮಂತ ನೆಚ್ಚಿನ ಮಲ್ಲಿಕಾ ದೇಮದ ಬತ್ತದ ಎಂಗಳ ಗೌರವನ ಸ್ವೀಕಾರ ಮಲ್ಪಡ್ಬಾರ್ದು ಮಲ್ಲಿಕಾ. ಜಾಗಿಡುಲ್ಲ ಅಂಚನೆ ಹತ್ರ ಕಾರ್ಯಕ್ರಮಕ್ಕೆ ಈ ಸಂದರ್ಭಡು ಶ್ರೀಮತಿ ಮೀನಾಕ್ಷಿ ಸೀತಾರಾಮ್ ಶೆಟ್ಟಿ ದಂಪತಿ ನಕ್ಲಿಗೆ ಸಾಯಿಪುರ ಟ್ರಸ್ಟ್ ಪ್ರಭಾದ ಸೊಲ್ಮೇಲಿನ ಸಂದವಲ್ಲ, ಹರೀಶ್ ಕಾಮಾತೆರೆಗಳ ಸೊಲ್ಮೇಲಿನ ಸಂದವಲ್ಲ, ಸೂರಜ್ ಸನಿಲೆಗಳ ಸೊಲ್ಮೇಲು, ಧನಲಕ್ಷ್ಮಿ ಅಕ್ಕಗಳ ಸೊಲ್ಮೇಲಿನ ಸಂದವಲ್ಲ ಅಂಚನೆ ಎಂಗಳ ಕವಿತಾ ಮುರುಗೇಶ್ ಬೇರೆಗಳ ಸೊಲ್ಮೇಲಿನ ಸಂದವಲ್ಲ ಸಾಯಿ ಪರಿವಾರದ ಗಣೇಶ್ ಅಂಚನ್, ಗೀತೇಶ್ ಕುತ್ತಾರ್, ಧೀರಾಜ್ ಗಟ್ಟಿ, ಅಶೋಕ್ ಉಚ್ಚಿಲ್ ಮುಕ್ಲೆಗಳ ಸೊಲ್ಮೇಲಿನ ಸಂದವಂದ ಈ ಪುರ್ಲ ಕಟ್ಟದ ದೀಪಗ ಅಲಂಕಾರ ಭಕ್ತನಾಯಕಲು ರೂಪ ಬೊಕ್ಕ ನಂದಿತ ಅಕಲ್ಲ ಸಾಯಿ ಪರಿವಾರದ ಅವನ ಸೇವಕರು ಈ ದೇವಿನ ಸ್ವರೂಪವನ್ನು ಕೊರನಾಕಲು ಅಕಲ್ಲ ಯಾಕಡೆ ಬತ್ತದ ಪೋಯಿನಾಕಲು ಅಂಚನೆ ಅಕ್ಲೆಗಳ ಈ ಸಂದರ್ಭ ಸೊಲ್ಮೇಲಿನ ಸಂದವಂದು ಮಾತೆರೆಗಳ ಈ ಸಂದರ್ಭಡು ಎಂಗಳೊಟ್ಟಿಗೂ ಬೊಕ್ಕ ಸೌಂಡು ಬೊಕ್ಕ ಮಕ್ಳಿಗೆ ಪೂರ ಬೊಕ್ಕ ಸಣ್ಣ ಎಂಗಳು ಗೌರವ ಮಲ್ಪರಲ್ಲ ಅಂಚನೆ ಹತ್ರ ಎಂಗಳ ವಿನೋದ್ಲ ಬತ್ತದ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಿ ಕೃತಿ ಇಲೆಕ್ಟ್ರಿಕಲ್ಸ್ ವಿನೋದ್ ಸಾಯಿ ಪರಿವಾರದ ಒಂಜಿ ಸೇವಕ ಅಂಚನೆ ಡೆಕೋರೇಷನ್ ವ್ಯವಸ್ಥೆ ಮಲ್ತನ ಅಂಚನ ವಿಕಾಸ್ ಕುಂಪಲ ಮೇರ್ಲ ಬರ್ತದೆ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪಡು ವಿನಂತಿ ವಿನೋದ್. ಸಾಯಿ ಪರಿವಾರದ ಫೋಟೋಗ್ರಾಫರ್ ಅಂಚನ ಕಿರಣ್ ತೊಕ್ಕೊಟ್ಲ ಎಂಕಲ್ ನೆಂಪದ ಕಾಣಿಕೆ ಸ್ವೀಕಾರ ಕಿರಣ್ ಫೋಟೋ ಕ್ಲಿಕ್ ಮಾಲಕರು